ದುಬೈಡ್ ಓಡೆ ಮುಟ್ಟ ಪಂಡ ದೇವರನ ಆಶೀರ್ವಾದ ಪಂಡ ಫಸ್ಟ್ ಶೋಗೆ ಬರ್ಸ ಫುಲ್ಲು ಬರ್ಸ ಹೆಂಗೆ ಕಾಂಡ್ರಿ ಇಂದು ಯಾನು ವಾಗಲಿಗೆ ಬರತ್ತೇನೆ ಅಂದ ಆತಂಡು ತಗೊಂಡು ವಾಗಲಿಗೆ ಪುಟ್ಟದೇನ ಫುಲ್ ಬರ್ಸ ಹೊಂಡ ಪ್ಯಾಕ್ ಅವ್ನು ನಮ್ಮಲ್ಲೇ ಕತ್ತು ಬರ್ಸ ಬತ್ತ ನೇರ್ಲ ಬಿದೆ ಬರ್ಪಿಜಾರು ಅವು ಅಲರ್ಟ್ ಪಾಡು ಬರ್ರೆಜ್ಜಿ ಅಂಚೆ ಇಂಚಾಂಗ್ ಈ ಸತಿ ಹೊಸತ್ತು ಕೈ ಪಾಡಿನಿ ಪಿಕ್ಚರ್ ದಿತ್ತಿಲ್ಲ ಕಾಣಿ ಒಂಜಿ ಪಿಕ್ಚರ್ ದಿಪ್ಪಡ ಇಂಚಿನ ಅವಡ ಆವಿನ ಪೂರೆ ಈ ನಾಟಕ ಕೊಡು ಮಾಡ್ತೇವೆ ಏಪ ಇರ್ನ ಅಭಿರುಚಿ ಇಪ್ಪುಂಡ ಆನಿಗಾನಾಗ ಅಭಿರುಚಿಲ ಮನಸಾರೆ ಮಲ್ಪುನಾಗ ಸೊ ಅವೊಂಜಿ ದೇವರನ ದಯಟ್ ಆದು ಪೋಪುಂಡು ಪನೊಲಿ ದಯಪಂಡತ ಊರ್ದು ಎಡ್ಡೆ ಪ್ರೊಫೆಷನಲ್ ಆರ್ಟಿಸ್ಟ್ ನಕ್ಲಿ ಇರ್ತುಲಿ ಸೊ ಅಕ್ಲಿನ ಮಕ್ಳೆಲ್ಲ ಎತ್ತದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮನ್ಪೋಲಿ ಅಂಡ್ ಎಂಕಲ್ನ ಒಂಜಿ ಟ್ಯಾಲೆಂಟ್ ತೂದು ಅಕ್ಲೆ ಐದಿಯರ್ ಬಂದ ಎಂಕ್ಲೆ ಒಂಜಿ ಮಲ್ಲ ಒಂಜಿ ಇಂದು ಏನೈತೆ ಒಂಜಿ ಅಫ್ಕೋರ್ಸ್ ಪ್ರೌಡ್ ಒಂಜಿ ಎಂಗ್ಲ ಸೌಭಾಗ್ಯ ಪನೊಲಿ ನಾಟಕ ಬರಿತಿನಾರು ಒಂಜಿ ಮೊಗಲ್ನ ಚಾತುರ್ ಪಂತುದು ಊರುಗು ದೇಗ ಬತ್ತು ಮಲ್ಪರೆ ಬಲ್ಲಿ ಒಂದು ಸವಾಲು ಪಾಡ್ತಿತ್ತೇರು ನಮ್ಮ ಮುಲ್ಪ ಎಂಚ ಬೆನ್ಪ ಒಂಜಿ ಫ್ಲೆಕ್ಸಿಬಿಲಿಟಿ ಅದು ರಜೆ ತೆಪ್ಪಲ್ ನಮ್ಮ ಕಂಚ ರಜೆ ತೆತ್ತ ಎಂಕ್ಲೆಗ್ ಮಸ್ತ್ ಪೆಟ್ಟಬೋದು ನಕ್ಲಿ ಜಾಬ್ ಎಫೆಕ್ಟ್ ಆಪೋಣ ಅಂತ ಮಸ್ತ್ ಜನ ಉಲ್ಲೇರಿ ಕಲಾವಿದರ ನೇಟ್ ಅಕ್ಕಲ್ ಬೇಲೆ ಅದು 10 ಗಂಟೆ ಹಿಡ್ದಕ್ಕೆ ರಾತ್ರಿ ಬರ್ತದೆ ಕಾಂಡೆ 7 ಗಂಟೆ ಪೀರ ಬಲ್ಪೋಡು ಅಕ್ಕಲ್ 5 ಗಂಟೆ ಲಕ್ಕೋಡು ಸೊ 7 ಗಂಟೆ ಆಫೀಸ್ ರೀಚ್ ಆಡೋಣ ಮಸ್ತ್ ಅಕ್ಕಲ್ ಒಂಜಿ ಅಕ್ಕಲ್ ಸ್ವೆಟ್ ಆ್ಯಂಡ್ ಬ್ಲಡ್ ಕೊಡ್ತಾರೆ ಪನೋಲಿ ನಿಖಲು ಹವ್ಯಾಸ ಕಲಾವಿದರು ನಿಖಲು ಮಾಂಡಲ್ಲ ನಿಖಲು ವೃತ್ತಿಪರ ಕಲಾವಿದರನ್ನು ಮೀರ್ದು ಬರ್ತಾರೆ ಇಂಚಿನ ಈ ನಾಟಕ ತಂಡ ನಿಖಲು ಮಲ್ಪಡೋಣ ನೆತ್ತ ಹೆಣ್ಣಾಡು ದಾದ ಅಂತ ಕೇಂದ್ರ ಪೂರ ಕಾರಣ ಡಾಕ್ಟರ್ ಪ್ರವೀಣ್ ಭಟ್ರು ಆರೊಂಜಿ ಎಂಕ್ಲೆಗ್ ಕೊರಿನ ಪ್ರೀತಿ ಆ ಒಂಜಿ ಧೈರ್ಯ ಯಾನುಲ್ಲ ಎಂಕ್ಲು ದಾಲ ಪೋಡಿಚ್ಚಿ ಪೂರ ಎಂಚಿನ ಖರ್ಚಿತ್ತನಲ್ಲ ಎಂಕ್ಲು ತುಪ್ಪ ಹಾಲಿಗೆ ಟೀಮ್ ಕೊರ್ಲು ಅಂತ ಕನ್ನಲೇನು ಎಸ್ ನಮ್ಮ ಒಟ್ಟಿಗೆ ವಾ ಗಳಿಗೆಡು ಪುಟ್ಟದ ನಾಟಕದ ಒಂಜಿ ಪಾತ್ರಧಾರಿ ದುಬೈರ್ದು ಬೈದೇರಿ ನಮ್ಮ ತುಳುನಾಡದಾರಿ ಗಿರೀಶ್ ನಾರಾಯಣ್ ಸರ್ ನಮ್ಮೊಟ್ಟಿಗೆ ಸರ್ ಸುರುಕದ ನಮಸ್ಕಾರ ಮುಂಬೈಗೆ ಸ್ವಾಗತ. ನಮಸ್ಕಾರ ಸ್ವಾಗತ ನಿಕ್ಲೆಗ್ಲ ನಿಕ್ಲ ಊರುಡ್ದು ಇಡಮಟ ಬೈದರ್ ಒಂದೊಂಜಿ ಪ್ರಮೋಟ್ ಮಲ್ಪೋಡು ಪಂದು ಎಂಗ್ಲು ಹುಷಾರಲ್ಲ ದುಬೈ ಹಿಡ್ದು ಎಂಗ್ಲು ಬತ್ತದ 2 ದಿನ ಅಂಡ್ ಆ್ಯಕ್ಚುಲಿ ಸೊ ಗಮ್ಮತ್ ಕಲಾವಿದರ ಪನ್ಪಿನ ಸಂಸ್ಥೆ ದುಬೈಡ್ ಕರಿನ 16 ವರ್ಷೋಡ್ದಿಂಚಿ ತುಳು ಸಾಂಸ್ಕೃತಿಕ ರಾಯಭಾರಿ ಅದು ಅಲ್ಪ ದುಬೈದ ಮೂಲೋಡು UAEದ ಮಾತ ಜನಕ್ಲೆಗ್ಲ ಮಾತ ತುಳುವೆರೆಗ್ಲ ಒಂಜಿ ರಸದೌತಣ ಕೊರೊಂದುಂಡು ಪನೊಲಿ ಅಂಚದು ಪನಗ ಅಂಚಿನ ಒಂಜಿ ಕಲಾವಿದರನ್ನು ಹವ್ಯಾಸಿ ಕಲಾವಿದರು ಎಂಕುಲು ವೃತ್ತಿಪರ ಕಲಾವಿದರದ್ದು ಏನಾರಿತ್ತೆ ನಿಕುಲು ಮಾತೆರ್ಲ ಜಾಬ್ ಉಡುಲ್ಲರು ಜಾಬುದೆಲ್ಲ ಬ್ಯುಸಿ ಇಲ್ಲ ಐತೊಟ್ಟಿಗೆ ಫ್ಯಾಮಿಲಿಗೆಲ್ಲ ಟೈಮ್ ಕೊರಡು ಐತ ಒಟ್ಟಿಗೆ ನಮ್ಮ ತುಳುನಾಡು ನಮ್ಮ ಸಂಸ್ಕೃತಿ ಐತ ಆಚಾರ ವಿಚಾರ ಐತ ಕೆಲಸದ ಒಟ್ಟಿಗೆಲ್ಲ ಕೆಲಸ ಮಂತಂದುಲ್ಲ ಎಂಚ ಟೈಮ್ ಮ್ಯಾಚಿಂಗ್ ಮನ್ಪರು ಬೊಕೊಂಜಿ ಇಂಚಿನ ಒಂಜಿ ನಾಟಕ ನಿಕುಲು ತಯಾರು ಮನ್ಪುನು ಬಂದ ಐಕ್ ನಿಕುಲು ಟೈಮ್ ಎಂಚ ಮ್ಯಾನೇಜ್ ಮನ್ಪರು ಪಂಡ ನೆಟ್ ಸಾಧಾರಣ ಒಂದೊಂದು ಮಲ್ಲ ತಂಡ 30-40 ಜನ ಕಲಾವಿದರು ಉಳ್ಳರು ಹವ್ಯಾಸಿ ಕಲಾವಿದರು ಅಂಡ ವೃತ್ತಿ ರಂಗಭೂಮಿ ಹಿಡಿದು ಬೈದಿನಕುಲು ಮಾತ ಅವು ಮುಂಬೈ ಹಿಡಿದು ಬೈದಿನಕುಲು ಅದುಪ್ಪು ಅತ್ತಡ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಜಿಲ್ಲೆ ಹಿಡಿದ ಬೈದಿನಕುಲು ಉಳ್ಳರು ಅಂಚಾದುಪ್ಪನಾಗ ಮೂಲ ಎಂಚಿನ ಆಪಣ ಪಂಡ ಅಕ್ಲೆಗ್ ಈತ ಎಂಕಲ್ ಅಂಚಿನ ಒಂಜಿ ಹವ್ಯಾಸಿ ಕಲಾವಿದರಿಗೆ ಒಂಜಿ ರಂಗಭೂಮಿದ ನಂಟು ಎತ್ತಿನ ಹಿಡಿದೋಸ್ಕರ ಎಂಕ್ಲೆಗ್ ಪ್ರಾಕ್ಟೀಸ್ ಮಲ್ಪುನಾವಡ್ ಆತೊಂಜಿ ಬಂಗಾಂದು ತೋಜಿ ದೇಪಂಡ ಏಪ ಇರ್ನ ಅಭಿರುಚಿ ಇಪ್ಪುಂಡ ಆನಿಗಾನಾಗ ಅಭಿರುಚಿಲ ಮನಸಾರೆ ಮಲ್ಪುನಾಗ ಸೊ ಅವೊಂಜಿ ದೇವರನ ದಯಟ್ ಆದು ಪೋಪುಂಡು ಪನೊಲಿ ಅಂಚದು ಇರು ಪಂಡ್ಲೆಕ್ಕ ಎಂಚ ಮ್ಯಾನೇಜ್ ಮಲ್ಪರ ಪಂಡ ಇತ್ತ ಎಂಕಲ್ನ ಡ್ಯೂಟಿದ ಟೈಮ್ ಇಡು ಅತ್ತಂದೆ ಅವೇನು ಬಿಡುದು ಇತ್ತೆ ಸ್ಯಾಟರ್ಡೆ ಸಂಡೇ ಆಫ್ ಒಪ್ಪುಂಡು ಅಲ್ಪ ಆ ಟೈಮ್ ಹಿಡ್ಕುಲು ಒಂದು ಎಂಕುಲು ಮೀಟಿಂಗ್ ಮಲ್ತದು ಒಂಜಿ ನಾಟಕದ ಒಂಜಿ ಎಂಕಲ್ನ ಡೈರೆಕ್ಟರ್ ಉಳ್ಳೇದು ರಂಗಸಾರಥಿ ಅಂಚಿನ ಶ್ರೀ ವಿಶ್ವನಾಥ್ ಶೆಟ್ಟಿ ಸೊ ಅರ್ನ ಒಂಜಿ ಪರಿಕಲ್ಪನೆದ ಮೂಲಕ ಈ ಮೂಡಿದು ಬೈದಿನ ಅಂಚಿನ ಈ ವರ್ಷದ ಕರಿನ ವರ್ಷದ ಒಂಜಿ ಪರಿಕಲ್ಪನೆ ಅಂಚ ಈ ವರ್ಷ ಎಂಕುಲು ಪ್ರದರ್ಶನ ಮಲ್ತದು ದುಬೈಡ್ ಯಶಸ್ವಿಯಾದ ಪ್ರದರ್ಶನ ಅಂಡೆ ವಾಗಳಿಗೆ ಪುಟದನ ಪನ್ಪಿನ ಒಂಜಿ ಒಂದು ಮಾತ ಕಲಾವಿದರು ಸಾಧಾರಣ ಎಂಕುಲು ಒಂಜಿ 18 ಜನ ಕಲಾವಿದರು ಉಳ್ಳೇರು ನೆಟ್ಟೆ ಸೊ ಮಾತೆರ್ಲ ಸೇರ್ದು ಒಂಜಿ ಪೊರ್ಲುದ ಇನಿ ಒಂಜಿ ಪ್ರದರ್ಶನ ಕೊರಡು ಪನ್ಪಿನ ಒಂಜಿ ಅಭಿಲಾಷನ್ ದೀವೊಂದು ಎಂಕುಲು ಅಂಚ ಅದು ಪುನಃ ನಿಖಲ್ನ ಪೂರ ಆಶೀರ್ವಾದ ಒಂಜಿ ಎಡ್ಡೆ ಆವು ಪನ್ಪಿನ ಎಂಕಲ್ ಒಂಜಿ ಒಂದು ನಿಖಲ ಮಾತಾಡ್ನಾಲ ಎಂಕುಲು ಒಂಜಿ ಸಪೋರ್ಟ್ ಕೇಳೋದಿಲ್ಲ ಈ ಮೂಲಕ ಸಂಚನೆ ಈ ರೀತಿ ನನ್ನ ಅಪ್ಕಮಿಂಗ್ ಡೇಸ್ ಬರೋದು ಪುನಃ ಮೋಸ್ಟ್ ಎಕ್ಸ್ಪೆಕ್ಟೆಡ್ ಮೂವಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇಲ್ಲ ಆ್ಯಕ್ಟ್ ಮಂತಂದು ಕೇಂಡ ಈ ಪ್ರೋಗ್ರಾಮ್ಗಳು ಆಲ್ ದಿ ಬೆಸ್ಟ್ ಆ ಸಿನಿಮಾಗಳು ಆಲ್ ದಿ ಬೆಸ್ಟ್ ಎಡ್ಡೆ ಆವಡು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಗಮ್ಮತ್ ಕಲಾವಿದರ ನೆಂಚಿನ ಒಂಜಿ ಸಂಸ್ಥೆ ಹಿಡ್ದು ಒಂಜಿ 5 ಜನನ ಪೇಜಿದ್ ವಿನೀತ್ ಕುಮಾರ್ ಅಂಡ್ ಟೀಮ್ ರಾಹುಲ್ ಅಮೀನ್ ಅಂಡ್ ಟೀಮ್ ಒಂಜಿ ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊಡ್ತಾರೆ ಐಕ್ಲೆ ಸುರುಕಾದು ಸೊಲ್ಮೆ ಸಂದ ಒಂದು ಮೂವಿದ ಬಗ್ಗೆ ಅವೇ ಜನವರಿ ರಿಲೀಸ್ ಆವೊಂದುಂಡು ಮೂವಿ ಅಂಚ ಅದು ಪುನಃ ಒಂಜಿ ಎಡ್ಡೆ ಎಕ್ಸ್ಪೆಕ್ಟೆಡ್ ಮೂವಿ ಅಂಚ ಅದು ನಿಖಲ್ನ ಪೂರ ಸಪೋರ್ಟ್ ಅವೇನು ಗೆಂದ ಅವಡು ಬಂದು ಎಂಕ್ಲಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಅಂಚನೆ ಅವೇ ನಾಟಕ ತಂಡದ ಕುಡೊಂಜಿ ಕಲಾವಿದರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರಡಲ್ಲ ಪಾತೆರ್ನ ಪ್ರಯತ್ನ ಮನ್ಪಗ ಸರ್ ಇರ್ನ ಪುದರ್ ಬೊಕ್ಕ ಈ ಒಂಜಿ ನಾಟಕ ಈರ್ಮಂತೊಂದು ಪುನಃ ಪಾತ್ರದ ಪುದರ್ ಎಂಚಿನ
ನಮಸ್ಕಾರ ಮಾತಾಡಿಲ್ಲ ಒಂದು ಗೌತಮ್ ಬಂಗೇರವಾಣದು ಸುರಕಾದು ಹಿರಿಗೆ ಮಲ್ಲ ಧನ್ಯವಾದ ದಯಪಂಡ ಊರದ್ದು ಬಾಂಬೆಗೆ ಬರ್ತದೆ ಎಂಕ್ಲು ಒಂಜಿ ಎಲ್ಲಿಯ ಸೇವೆ ನಿಖಿಲ್ ಕವರ್ ಮಾಡ್ತನಲ್ಲ ಸೊ ಐಕೆ ಸುರಕಾದ ಮಲ್ಲ ಧನ್ಯವಾದ ಯಾನ್ ಈ ನಾಟಕ ರೋಷನ್ ಬಂಪಿನ ಕ್ಯಾರೆಕ್ಟರ್ ನೆಗೆಟಿವ್ ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತನಲ್ಲ ಲಾಸ್ಟ್ಗೆ ಒಂಜಿ ಥ್ರಿಲ್ಲಿಂಗ್ ವಿಲನ್ ಲಾಕ ಒಂಜಿ ಪೋಪುನ ಆತನಡೆ ಗೊತ್ತಾಪುಜಿ ಹೀರೋ ಕಮ್ ವಿಲನ್ ರಡ್ ಪ್ಲೇ ಆವೊಂದುಂಡು ಸೊ ಈ ಕ್ಯಾರೆಕ್ಟರ್ ಒಂಜಿ ಅವು ಐತನೊಂಜಿ ಮಜಾ ತೂನೈನೆ ಗೊತ್ತಾವು ಎಂಚಿನಂದು ಸೊ ಇತ್ತ ಏನಪ್ಪಂದ್ರೆ ರಿವೀಲ್ ಮಲ್ಪೇರು ಕೂಡ ನಾಟಕದ ಪೊರ್ಲು ಪೋವನ್ನ ಹಾಕೊಂಡು ಸೊ ಆ ಪೊರ್ಲು ನಾಟಕದ ತುಪ್ಪಿನ ಒಂಜಿ ಬನ್ನಗನೆ ಪೊರ್ಲು ಬಂದಂಗೆ ಏನು ಎಸ್ ಇದು ನಮ್ಮ ಮಸ್ತ್ ನಾಟಕದ ಕಲಾವಿದರ್ನ ವಿಡಿಯೋಸ್ ಪೂರ ಮಂತದ ಇರ್ಲ ತೂತಾರೆ ನಮ್ಮ ಅಕಲ್ಡೆ ಏಪಲ ಪಾತಿರ್ನಾಗ ಪ್ರಾಕ್ಟೀಸ್ದ ವಿಷಯ ಪಾತಿರೊಂದುಪ್ಪ ಬಟ್ ಅಕುಲ್ದಾದ ಅಂದ ಬನ್ನಾಗ ಅಕನ ಜೀವನ ಸಂಪೂರ್ಣ ಅಕುಲು ರಂಗಭೂಮಿಗೆ ಮೀಸಲಾದ ದೀತಿನ ಅಕುಲು ನಿಕುಲು ಈ ಬೇಲೆ ಮಂತೊಂದು ಐತ ಒಟ್ಟಿಗೆ ಈ ರಂಗಭೂಮಿ ಅವಡು ಸಾಂಸ್ಕೃತಿಕ ಕೆಲಸ ಬರೋ ಮಂತೊಂದುಲ್ಲರು ಎಂಚ ಟೈಮ್ ಕೊರ್ದು ನೆಕ್ ಮ್ಯಾನೇಜ್ ಮಂತೊಂದುಲ್ಲರು ಈ ನಾಟಕಕ್ಕೆ ಏತು ದಿನದ ಪ್ರಾಕ್ಟೀಸ್ ಆತನು ಪ್ರಾಕ್ಟೀಸಿಂಗ್ಲ ಆಲ್ರೆಡಿ ಸುರುಕರ ದುಬೈಡಂದು ಗೊಬ್ಬು ತೋಪಾದವರ ಪ್ರಾಕ್ಟೀಸ್ ಆಲ್ರೆಡಿ ಮಲ್ತಿದ್ದ ಆ ಪೊರ್ತುರ್ಲ ಸೊ ಇತ್ತೆ ಅವರ ಒಂಜಿ ತಿಂಗೋಲ ಅಂಡ ಪಿರ ಎಂಕಲು ಪಿರ ರೀ ಕಮ್ ಬ್ಯಾಕ್ ಮಲ್ಪೇರೆ ಪಂಡ ಇತ್ತಿನೇ ಬ್ರಷ್ ಅಪ್ ಮಲ್ತದ್ದು ಆಯ್ನ ಶೈನ್ ಮಲ್ತಂದು ಪಾಲಿಶ್ ಮಲ್ತಂದು ಬೈದೀನಿ ಸೊ ಬಾಕಿ ದಕ್ಲೆ ಈಗ ಪಂಡ ಅಕ್ಲ ಒಂಜಿ ಕರ್ಮಭೂಮಿ ಅಕ್ಲ ಕಲ್ಸದ ಒಂಜೊಂದು ಅದು ಎಂಕ್ಲೆ ಆ ಕರ್ಮಭೂಮಿ ಎಂಕ್ಲ ಕರ್ಮಭೂಮಿ ಎಂಕ್ಲೆಗೆ ಒಂಜಿ ಇನೇಕ್ ಒಂಜಿ ದೀಪನ್ ಏಕೆ ಈ ಟೈಮ್ ದೀಪನ್ ಪಂಡ ಎಂಕ್ಲೆ ಮಸ್ತ್ ಕಷ್ಟದನೆ ಬೇಲೆ ದಯಪಂಡ ಏರೆಗ್ಲ ಸುಲಭ ದಯಪಂಡ ಅಕ್ಲಕ್ಲ ಆಯ್ನ ಆಫೀಸ್ ಟೈಮಿಂಗ್ ಉಂಟು ದಯಪಂಡ ನಮ್ಮ ಮುಲ್ಪ ಎಂಚ ಬೆನ್ಪ ಒಂಜಿ ಫ್ಲೆಕ್ಸಿಬಿಲಿಟಿ ಅದು ರಜೆ ದೇಪಲ್ ನಮಗೆ ರಜೆ ದೇತನ ಎಂಕ್ಲೆಗೆ ಮಸ್ತ್ ಪೆಟ್ಟಬೋದು ನಗಲಿ ಜಾಬ್ ಎಫೆಕ್ಟ್ ಆಪಣು ಅಂತ ಮಸ್ತ್ ಜನ ಉಳ್ಳೇರಿ ಕಲಾವಿದರ ನೇಟ್ ಅಕ್ಕಲು ಬೇಲೆ ಅದು 10 ಗಂಟೆ ರಾತ್ರಿ ಬರ್ತದೆ ಕಾಂಡೆ 7 ಗಂಟೆ ಪಿರ ಬಲ್ಪೋಡು ಅಕ್ಲೆ 5 ಗಂಟೆ ಲಕ್ಕೋಡು ಸೊ 7 ಗಂಟೆಗೆ ಆಫೀಸ್ ರೀಚ್ ಆಡೋಣ ಮಸ್ತ್ ಅಕ್ಲೊಂಜಿ ಅಕ್ಲು ಸ್ವೆಟ್ ಆ್ಯಂಡ್ ಬ್ಲಡ್ ಕೊಡ್ತಾರೆ ಪನ್ನೋಲಿ ನೇಕ್ ಸೊ ದಯಪಂಡು ಸುಲಭ ಇತ್ತು ಬೇಡ ಆತು ಸುಲಭ ಇತ್ತು ದಯಪಂಡು ಊರೇನೆಲ್ಲ ಕಲತ್ತು ದಯಪಂಡು ಮಲ್ಪ ಒಂಜಿ ರೂಮ್ಡು ಮಸ್ತ್ ಜನ ಒಟ್ಟಾದು ನಕಲ್ನ ಫೀಲಿಂಗ್ಸೇ ಬೇತೆ ಅಪ್ಪಡು ಸೊ ಆಯ್ತು ನಡುಟು ಒಂಜಿ ನೇಕ್ ಒಂಜಿ ತುಳು ಅಪ್ಪನ ಒಂಜಿ ಭಾಷೆಗೆ ಆತ ಮೋಕೆದ ಇದು ಮಲ್ಪೋದೆ ಒಂಜಿ ಈ ಮೋಕೆದ ಮಿತ್ತು ಬರ್ಪಿನ ಎಂಕಲ್ನ ಅದು ಎಂಕಲ ಕೈಡ್ದು ಎಂಕ್ಲೆ ಆಪನ ಎಂಕ್ಲೆ ಸೇವೆನೆ ಎಂಕಲೆಲ್ಲ ಬುಕ್ಕರೇನು ಇರ್ತದೆ ತೊಂದು ಎಂಕ್ಲೆ ಗೊತ್ತೇಜಿ ಎಂಕಲೆ ಕೈಡ್ದು ಪಾಡ್ದು ಎಂಕಲೆ ತುಳು ಅಪ್ಪನ ಸೇವೆನೆ ಎಂಕಲ್ ಮಲ್ತೊಂದಲ್ಲ ಪ್ರತಿಯೊಂದು ದುಬೈದ ಆರ್ಟಿಸ್ಟ್ ನಕಲು ಎಸಿನಿ ಮುಂಬೈದ ಮಣ್ಣಿಗೆ ಬೈದರು ಎಕ್ಸೈಟ್ಮೆಂಟ್ ಎಂಚುಂಡು ಸುರಕಾದ ವಿಶ್ವನಾಥ್ ಶೆಟ್ಟರ್ನ ಬನ್ನೋಡು ದಯಪಂಡ ಎಂಕ್ಲ ಡೈರೆಕ್ಟರ್ ಎಂಕ್ಲ ಗುರುಕುಲು ಸೊ ಅರೆಡ್ದೀನಿ ಇದು ಇಡಬುರ ಎತ್ತರ ಎಂಕ್ಲೆ ತಿಕ್ಕಡು ಮಾತೆಲ್ಲ ಆಶೀರ್ವಾದ ಇತ್ತು ತುಳುವೇರ ಮುಂಬೈದ ತುಳುವೇರನಲ್ಲ ಸೊ ಎಂಕ್ಲೆಗೆ ಎಂಕ್ಲ ಟ್ಯಾಲೆಂಟ್ ತೂದು ಎಂಕ್ಲೆ ನಲ್ಪ ದುಬೈಡ್ ಪೆಜ್ಜಿದ್ದು ಎಂಕ್ಲ ಒಂಜಿ ಮಲ್ಪನ ಕೆಲಸ ಇಡ್ಲ ನಕ್ಲಿ ಮಲ್ಪೊಲಿ ಬಂದ್ಬಿನ ಒಂಜಿ ಎಂಕ್ಲೇನು ಪೆಜ್ಜಿದ್ದು ಎಂಕ್ಲೆ ಒಂಜಿ ಅವಕಾಶ ಕೊಡ್ತೇವೆ ಅದಕ್ಕೆ ಸುರಕಾದ ಎಂಕ್ಲ ಗುರುಕುಲು ವಿಶ್ವನಾಥ್ ಶೆಟ್ಟರ್ಗೆ ಒಂಜಿ ಮಲ್ಲ ಧನ್ಯವಾದ ಪನಲಿ ಯಾರನ್ನ ದಿಸೈಡ್ ಎಂಕ್ಲು ಮುಂಬೈ ಮುಟ್ಟ ಬರ್ರ ಎತ್ತು ಎಂಕ್ಲೆ ಎಸ್ ದುಬೈಡ್ ಶೋ ಕೊರಿಯರ್ ಸಕ್ಸಸ್ಫುಲ್ ಆಯರ್ ಮುಂಬೈದ ಮಣ್ಣಿನ ಶೋ ಕೊರೊಂದುಲ್ಲರು ಕಾರ್ಯಕ್ರಮ ಸೂಪರ್ ಹಿಟ್ ಆವಡ್ ಮಲ್ಲ ಅಪ್ರಿಸಿಯೇಷನ್ ತಿಕ್ಕಡು ಆಲ್ ದಿ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ಲ ಮಸ್ತ್ ಧನ್ಯವಾದ ಪಿರೋರ ಬನ್ನ ಕ್ಯಾಮರಾ ಪಿರೋಡ್ ಬೆನ್ಪುನ ಇರೆಗ್ಲ ಮಸ್ತ್ ಧನ್ಯವಾದ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಸರ್ ಇರ್ನ ಪುದರ್ ಇರ್ ಕುಡ್ಲಡ್ ಒಲ್ಪದರ್ ಎನ್ನ ಪುದರ್ ಸಂದೀಪ್ ಕೃಷ್ಣ ಎನ್ನ ಊರುಡು ಕುಡ್ಲಡ್ ಬರ್ಕೆ ಆಪುಂಡು ಮಣ್ಣಗುಡ್ಡ ಬರ್ಕೆ ಅಂಚೆ ಆಯ್ತು ಮೂಲು ದುಬೈಡ್ ಒಂಜಿ 10-15 ವರ್ಷ ಅಂಚೆ ಉಲ್ಲ ಅಂಚೆ ಎಂಕಲ ಅವೇ ಗಮ್ಮತ್ ಕಲಾವಿದರ ಟೀಮ್ ಸ್ಟಾರ್ಟಿಂಗ್ ನಿಂಚಲ್ಲ ಸ್ಥಾಪಕ ಸದಸ್ಯವನ್ನು ಪನೋಲಿ ಅಂಚೆ ಒಂದೊಂದು ಎಡ್ಡೆ ಅವಕಾಶ ದಯಪಂಡತ್ತು ಊರ್ದು ಎಡ್ಡೆ ಪ್ರೊಫೆಷನಲ್ ಆರ್ಟಿಸ್ಟ್ ನಕ್ಲಿ ಇರ್ತುಲಿ ಸೊ ಅಕ್ಲೆಲ್ಲ ಮಕ್ಳೆಲ್ಲ ಎತ್ತದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮನ್ಪೋಲಿ ಅಂಡ್ ಎಂಕಲ ಒಂಜಿ ಟ್ಯಾಲೆಂಟ್ ತೂದು ಅಕ್ಲೆ ಐದಿಯರ್ ಬಂದ ಎಂಕ್ಲೆ ಒಂಜಿ ಮಲ್ಲ ಒಂಜಿ ಇಂದು ಏನೈತೆ ಒಂಜಿ ಅಫ್ಕೋರ್ಸ್ ಪ್ರೌಡ್ ಒಂಜಿ ಎಂಕಲ ಸೌಭಾಗ್ಯ ಪನೋಲಿ ಏವನ್ ಎಂಕುಲು ನೆಕ್ ಬಯ್ಯ ಮಲ್ಲಿಗೆ ಡ್ರಾಮಾಗ್ಲ ಪೋದಿತ್ತ ಎಂಕಲ ಎಂಟೈರ್ ಟೀಮ್ ಸೊ ಒಂದೊಂದು ಎಂಕ್ಲೆ ಸೆಕೆಂಡ್ ಅಪರ್ಚುನಿಟಿ ತೂಕ ಈ ಸಲ ಒಂಜಿ ಎಂಕಲ್ ಒಂಜಿ ಬೆಸ್ಟ್ ಏತ್ ಆಪುಣ ಆತು ಮನ್ಪುಡು ಒಂದು ಪ್ರಯತ್ನ ಬರೋದಿಲ್ಲ ಎಕ್ಸೈಟ್ಮೆಂಟ್ ಎಂಚುಂಡು ಬೊಂಬೈಡ್ ಬತ್ತದು ಒಂಜಿ ಶೋ ಕೊರೊಂದು ಬೊಂಬೈಡ್ ಎಂಕ್ಲೆ ಚಾಲೆಂಜ್ಗೆ ಬಂದು ಯಾನೆನ್ನುವೆ ದಯಪಂಡ ಅತ್ತೆ ದುಬೈಡ್ ಅಂಡ ಎಂಕ್ಲೆ ಮಾತು ಗೊತ್ತಿತ್ತೆ ನಕ್ಲಿ ಇಪ್ಪುನು ಇತ್ತೆ ಎನ್ನೊಂಜಿ ಮಕ್ಳು ಉಪ್ಪೇರೆ ಸರ್ಕಲ್ ಉಪ್ಪುನು ಫ್ರೆಂಡ್ಸ್ ನಕ್ಲು ಉಪ್ಪೇರೆ ಎಂಕ್ಲೆ ಅಕ್ಲೆ ಗೊತ್ತುಪ್ಪುಣ ಎಂಕ್ಲಿ ಇಂಚಲೆ ಪಂಡ ಫನ್ನಿ ಮತ್ತೊಂದು ಇಂಚ ಮತ್ತೊಂದು ಉಪ್ಪುನಾಗ ಆರು ಬತ್ತೇರಿ ಬೇರೆ ಬತ್ತೇರಿ ಅಕ್ಲೆ ದುಮ್ಮೆ ಅಕ್ಲೆ ಸಪೋರ್ಟ್ ಇರೋದು ಉಪ್ಪೇರಿ ಪಡ ಮೂಲು ಅಕ್ಲೆಗೆ ನಮ್ಮ ಜನಕ್ಲೆ ಅದು ಪರಿಚಯ ಇಜ್ಜಿ ಸೊ ದಾದ ಮನ್ ಪೊಡಿತ್ತಿನ ಬಂದ ನಮ್ಮ ಆ್ಯಕ್ಟಿಂಗ್ ಡೇ ಒಂದು ಪಡಾಪುಂಡು ಸೊ ಅವೊಂಜಿ ಎಂಕ್ಲೆಗಿತ್ತು ಒಂದು ಚಾಲೆಂಜಿಂಗ್ ಇಂಚ ಟ್ರೈ ಮಾಡ್ತಂದಲ್ಲ ಆಯ್ನಂತು ಚೂರು ನರ್ವಸ್ಲು ಉಂಡು ದಯಪಂಡ ಪ್ರತಿಯೊಂದು ನಮ್ಮ ಆ್ಯಕ್ಟ್ ಮನ್ಪುನಾಗಲ್ಲ ಫಸ್ಟ್ ನಮ್ಮ ಕಲ್ತದ್ದು ಅಥವಾ ನಾವು ಪೋಡಿ ಬಡಿದೆ ಮನ್ಪೊಡಾಪುಂಡು ಕೆಲವರು ನಮ್ಮ ಅವ್ರ ಕಾನ್ಫಿಡೆನ್ಸ್ ಸೂಪರ್ ಬೆಲ್ಲಿಯತ್ತೆ ಸೊ ತೂಡೆ ಇಂಚ ಆಪುನು ಒಂದು ಬಕ್ಕ ಮುಲ್ತ ಬಾಂಬೆದ ನಮ್ಮ ಜನಕ್ಕೂ ಪಂಡಿ ಬಕ್ಕಲ ಅಫ್ಕೋರ್ಸ್ ಆಗಲು ತುಳುನಾಡು ದಕ್ಕಲೆ ಖಂಡಿತ ಬಂದು ಸಪೋರ್ಟ್ ಮನ್ಪೇರು ಅಪ್ಪ ಭಾಷೆ ತುಳುವತ್ತೆ ಅಂಚದು ಪುನಾಗ ಸೊ ಕೆಲವೊಮ್ಮೆ ಡೈಲಾಗ್ಸ್ ಪೂರ ಬಾಂಬೆಗೆ ಹತ್ರ ಎಂಕ್ಲು ಕೆಲವು ಚೇಂಜಸ್ ಮಂತದ ನಮ್ಮ ಮಕ್ಕಳಿಗೆ ಕೆಲವು ಮತ್ತ ಅಂಚ ಸೊ ತೂಡೆ ಇಂಚ ಆಪುನು ಬಂದು ಸರ್ ಆಲ್ ದಿ ಬೆಸ್ಟ್ ದುಬೈಡ್ ಸೂಪರ್ ಹಿಟ್ ಆತಂಡು ಮುಂಬೈ ಇಡ್ಲ ಸೂಪರ್ ಹಿಟ್ ಆದ್ ಕುಡ್ಲಗ್ ಬರ್ತದ್ದು ಕುಡ್ಲಡ್ ಒಂಜಿ ಸೂಪರ್ ಹಿಟ್ ಶೋ ಕೊರ್ಪಿಲಕ ಡೆಫಿನೆಟ್ಲಿ ಕೊರ್ಕ ಅಂಚೆ ಮೇರಲ್ ಎಂಕ್ಲೆ ಗುರ್ತಂಡೆ ಆಕ್ಚುಲಿ ಎಂಕ್ಲು ರಿಯಲಿ ಪನೋಡ ಎಂಕ್ಲು ಅವಳು ನಮ್ಮ ದುಬೈಡ್ಲ ನನ್ನ ಫ್ಯಾಮಿಲಿ ತುಲ್ಲೇದು ಎಂಕ್ಲು ನಿಕಲ ಬೇರೆ ಚಾನಲ್ ತೂಂದು ಉಪ್ಪು ಆ್ಯಕ್ಚುಲಿ ಅಂಚೆ ಕೆಲವು ಊರ್ದ ಚಾನಲ್ ಸತ್ತು ಅದೇ ಬಣ್ಣ ಊರ್ದ ಹಾಕಲ್ಲ ಬಟ್ ಎಡ್ಡೆಲ್ಲ ಹಾಪುಂಡು ಅದೇ ಕಂಟೆಂಟ್ ಎಡ್ಡೆ ಉಪ್ಪುಂಡು ಅಂಚೆ ಲಾಸ್ಟ್ ಟೈಮ್ ಬೇರೆನ ನಮ್ಮ ನೆತ್ತ ಆರು ಗಾಳಿಪಟ್ಟದ ಆರು 1 ಮಂತ್ ಇರ್ತಾರೆ ತೀರಿ ಚೆನ್ನ ಅವಳೇ ಅಂತ ಹರೀಶ್ ಗಡೆ ಅಂದರೆ ಬಾರಿ ಪೊರ್ಲ ಆತುಂಡು
ಆಲ್ ದ ಬೆಸ್ಟ್ ಈ ರೇಗ್ಲ. ಎಸ್ ಅಂಚೆನೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಸಂದೀಪ್ ಶೆಟ್ಟಿ ರಾಯ್. ಸಂದೀಪ್ ನಮಸ್ಕಾರ. ಎಂಜೋಲ ನಮಸ್ಕಾರ, ಪೂರ ಸೌಖ್ಯ. ಮುರನಿ ಟೌನ್ ಒಳ್ಳೆ ದಿಕ್ಕಿಯ ಮಾರ ಸಡನ್ ನೀನು ಮುಂಬೈದ ಈರು ಒಲ್ಪ ಒಂಜಿ ದಾಪನ ಕುಡ್ಲದ ಒಂಜಿ ಎಡ್ಡೆ ಪ್ರಮೋಟರ್ ಬೇರೆ ಓವೆ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಅಂಡ ಒಂಜಿ ಸೋಷಿಯಲ್ ಮೀಡಿಯಾ ವೈರಲ್ ಆವಡೊಂದ ಕಾರಣ ಸೂರ್ಯ ಆನ್ಲೈನ್ ನಮ್ಮ ಬೊಂಬಾಟ್ ಸಿನಿಮಾದ ಒಂಜಿ ಎಡ್ಡೆ ಕಂಟೆಂಟ್ ಪತ್ತೊಂದು ಜನಕ್ಲೆ ರೀಚ್ ಮಾಡ್ಕೊಂಡು ಬೇಲೆ ಮಲ್ತೊಂದು ಓಲ್ಲ ಇನ್ನು ಮುಂಬೈ ಬೈದೇರು ತುಲೆ ಅಂದತ್ತ ಸಜೆಷನ್ ಇರ್ನಾನೆ ಅಂದ ಖಂಡಿತ ದಯಾಗೋಸ್ಕರ ಬನ್ನಾಗ ಈರೊಂಜಿ ಒಂಜಿ ನಮ್ಮ ದಾದ ಎಲ್ಲೇ ಬೇಲೆ ಮಲ್ತೊಂದಿಲ್ಲ ದುಂಬ ಎಂಚ ಬಣ್ಣಗ ಜನಕ್ಕಲ್ನ ಬಾಯಿ ಬಾತಿರದ ಮೂಲಕ ಪ್ರಚಾರ ಆವಂತನು ಇತ್ತೆ ನಮಕ್ ಓವೇ ಒಂಜಿ ಪ್ರಚಾರ ಆವಡೋದನ್ನ ಸೋಷಿಯಲ್ ಮೀಡಿಯಾ ಮೈನ್ ಕಾರಣ. ಆಲ್ಮೋಸ್ಟ್ ಇತ್ತೆ ಯೂಟ್ಯೂಬ್ ಆದಿಪ್ಪು ಟ್ರೋಲ್ ದಕ್ಕಲು ಮಾತಿರಲ್ಲ ಅಕ್ಕಲು ಪೂರ ಒಂಜಿ ಸಕ್ಸಸ್ ಪಿರಿಯಡ್ ಅಕ್ಕಲು ಮಾತ ಖಂಡಿತ ಆದ್ಲ ಒಂಜಿ ಟ್ರೋಲ್ ಪೇಜ್ ದಕ್ಕಲ್ಲ ಬೊಕೊಂಜಿ ಯೂಟ್ಯೂಬರ್ ನಕಲು ಖಂಡಿತವಾದ್ಲ ಇತ್ತೆ ಒಂಜಿ ಏರನ್ನ ಪುದಾರ್ ಮನ್ಪೋಡ್ದಂಡ ಅಕ್ಕಲು 100% ಅಕ್ಕಲ ಪಿರಿಯಡ್ ನಮ್ಮ ಪಿರಿಯಡ್ ಅಕ್ಕಲು ಇಪ್ಪೇರಿ ಐಟ್ ಈರೋರಿ. ಥ್ಯಾಂಕ್ ಯು. ಅಂಚೆನಿತ್ತು ಇರ್ನ ನಾಟಕ ವಾಗಳಿಗೆ ಪುಟ್ಟದನ ಈರೇ ಬರತಿನ ಅಂಚಿನ ನಾಟಕ ಎಂಕ ಒಂಜಿ ಖುಷಿ ಬನ್ನಾಗ ಸಂದೀಪ್ ಇತ್ತ ಏಪನ್ ಒಂಜಿ ಸ್ಕ್ರಿಪ್ಟ್ ಬರೆಯೊಂದುಲ್ಲಿருந்து ಬನ್ನಾಗ ಅವಲೊಂಜಿ ಐತೊಂಜಿ ಫೋಟೋ ಪಾಡುವೇರು ಅವೊಂಜಿ ಸ್ಕ್ರಿಪ್ಟ್ ಬೇಲೆದ ಆವೊಂದೊಂದು ಮುಗಿನ ಹಿಡ್ದು ಬೊಕ್ಕ ಮಾಸ್ಟರ್ ಲಡಿ ಇರುಪ್ಪೋರು ಓಪರ್ ಅರೆಗು ತೋಪವರ ಅರೆಗ ಅವನ್ ಎಕ್ಸ್ಪ್ಲೇನ್ ಮನ್ಪೋರ್ ಹೆಂಗೆ ಗೊತ್ತಿಜ್ಜಿ ಈ ನಾಟಕ ಓಮ್ ಒಲ್ಪುಡ್ದು ಸ್ಟಾರ್ಟ್ ಆಯ್ನಿ ಈ ಟೈಟಲ್ ಎಂಚ ಇರೆಗ್ ಕ್ಲಿಕ್ ಆಯ್ನಿ ಅವೇನು ಬನ್ನ ಎಂಕ್ ದಾದ ಬನ್ನಾಗ ಇದು ಎಂಕ್ಲ ಟೀಮ್ ಕಲಾಶ್ರೀ ಕುಡ್ಲ ಸುಮಾರು ಒಂಜಿ 8-3 ವರ್ಷದ ಇಂಚ ಉಂಡು ಐಡಿಯಾನ ಬೇತೆ ಬೇತೆ ಇದು ಆಲ್ಮೋಸ್ಟ್ ಮಸ್ತ್ ಜನ ಪನ್ಪೇರಿತ್ತೆ ನಮ್ಮ ಸುನಿಲ್ ನೆಲ್ಲಿಗುಡ್ಡೆ ಆದಿಪ್ಪು ಅತ್ತಂಡ ಒಂಜಿ ನಮ್ಮ ಆಯ್ತು ಡ್ರಾಮದ ಮಸ್ತ್ ಜನ ತುಳುತಕ್ಲು ಪನ್ಪೇರು ಸಂದೀಪನ ಒಂಜಿ ಟೈಟಲ್ ಒಟ್ರಾ ಸಿಪ್ಪುಂಡು ಇಟ್ಟು ಪೆದಂಬುಲ ಬಣ್ಣ ಅಂಚ ಒಂಜಿ ಕ್ಲಾಶ್ ಆದಿಪ್ಪುಂಡು ಅಂಚ ಬರ ಇಪ್ಪುಂಡು ಒಂದು ಪನ್ಪೇರು ದಾವಣ್ಣ ಎನ್ನ ನಾಲ ಎಮ್ಮಗುರ್ಜ ಆದಿಪ್ಪು ಉಲಾಯಲೆಪ್ಪುಗ ಆದಿಪ್ಪು ಅಂಚನೆ ಮುಗಲ್ ನೆಕ್ಸ್ಟ್ ಇತ್ತೆ ತಿಗಲೆಗೆ ದಿವಂಡೇರು ಅಂಚನೆ ಬರೋ ಟೈಟಲ್ ಬರೋ ಕ್ಯಾಶ್ ಆದಿಪ್ಪುಂಡು ಅಂಚನೆ ಬರೋ ಟೈಟಲ್ ಬೊಕ್ಕ ಈ ನಾಟಕ ದಯಗೋಸ್ಕರ ಬಂದಾಗ ನಮ್ಮ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ವಿಶ್ವನಾಥ್ ಶೆಟ್ಟಿ ದುಬೈ ಗಮ್ಮತ್ ಕಲಾವಿದರ ಟೀಮ್ ಕಟ್ಟೊಂದು ದುಬೈಡ್ ಒಂಜಿ ಹವ್ಯಾಸಿ ತಂಡೊಂದು ಮಂತೊಂದು ಬೇಲೆದ ನಡುಡ್ಲ ಒಂಜಿ ಮಾತಾಡಿ ಅವಕಾಶ ತಿಕ್ಕೋಡು ಪನ್ಮ ಉದ್ದೇಶ ಒಂಜಿ ಭಾರಿ ಭಂಗ ಬರ್ಪೇರ ನಮಕಿದ ಊರುಡೆ ಭಂಗ ಅಂಚಿನಲ್ಪ ಅವಳು ಬೇಲೆಗೆ ಪೋತಿನ ಜವಣಿಯರು ಮತ್ತು ಪತ್ತೊಂದು ಒಟ್ಟು ಮಂತೊಂದು ಟೀಮ್ ಅನ್ಪೋಡು ನನ್ನ ಭಾರಿ ಕಷ್ಟ ಅಂಚಿನಲ್ಪ ವಿಶ್ವನೇ ಬಂಡೇರಿ ನಿನ್ನ ಡ್ರಾಮಾ ಎತ್ತಿನ ಲಕ್ಕೋರು ಐಕೆ ಅನ್ನೊಂದು ಯಾರಿಗೆ ಸ್ಕ್ರಿಪ್ಟ್ ಕೊರಿಯ ಅನ್ನ ತುಂಬದ ಡ್ರಾಮದ ಐಕ್ ರೆಡಿ ಅದೇ ರೆಡಿ ಇತ್ತಿನ ಒಂದು ಸ್ಕ್ರಿಪ್ಟ್ ಕೊರಿಯ ಐಕಾರ್ ಪಂಡೇರು ಒಂದು ಎಂಕ್ಲೆಗ್ ಸೆಟ್ ಆಪುಚಿ ಪಂಡ ಎಂಕ್ಲೆ ಆರ್ಟಿಸ್ಟ್ ಪೂರ ಮಸ್ತ್ ಜನ ಉಳ್ಳೇರು ಒಂಜಿ ಬೊಕ್ಕ ನಮ್ಮನೆ ಒಂಜಿ ಬರೇಕ ಅಂದು ಪಂಡೇರು ಅಂಚ ಆರು ಪಂಡೇರು ಯಾನ್ ನಿಕ್ ಇಂಚ ಪೂರ ಥೀಮ್ ಒಂಜೊಂಜಿ ಲೈನ್ ಕೊರೊಂದಿಪ್ಪ ಐಕ್ ತಕ್ಕ ಬರೆಯೊಂದು ಪೋನ್ ಅಂಚ ಯಾನ್ ಹೆಂಗೆ ಮಸ್ತ್ ಹೆಂಗೆ ಆಸೆ ಎತ್ತೇನೆ ಪಂಡ ನಮ್ಮ ಊರುಡೆ ಇಪ್ಪುನ ಹಿಡ್ದು ಜಾಸ್ತಿ ನಮಕ್ ಪಿದೇವರು ಪೋದೊಂಜಿ ಡ್ರಾಮಾ ಮನ್ಪೋಡು ಮನ್ನ ಆಸೆ ಇಪ್ಪುಂಡು ಅವಳ ಎನ್ನ ಡ್ರಾಮಾ ಮಕ್ಕಳು ಮಲ್ಪೇರು ಪಂಡಾಗ ನಮಗೆ ಮಸ್ತ್ ಖುಷಿ ಆಪಣದೆ ಅಂಚ ಸ್ಟಾರ್ಟ್ ಮಂತೆ ಅಕ್ಟೋಬರ್ ಸ್ಟಾರ್ಟ್ ಆದ ಒಂಜಿ 2-3 ತಿಂಗಳು ಏನು ಒಂಜಿ ಎನ್ನ ಕಾಲೇಜ್ ಜೀವನ ಆದಿಪ್ಪು ಆ ನಮ್ಮನೆ ಬರೆದಿಪ್ಪ ಅಂಚ ಭಂಗವಾಯ್ತು ನಿದ್ರೆ ಹಚ್ಚಿರ್ದು ಪೂರ ಬರೆದು ಆತು ಭಂಗ ನೆಕ್ಲೆತ್ತೆ ಹೆಂಗ್ಲ ಟೀಮು ಬರೆ ಉಂಡ ಡ್ರಾಮಾ ಆ್ಯಕ್ಚುಲಿ ಒಂಜಿ ಲೈನ್ ಅಪ್ ಬರೆದು ಕಾಮಿಡಿ ಪೂರ ಪ್ರಾಕ್ಟೀಸ್ ಅನ್ನಕ್ಕೆ ಪೂರ ಬರ್ಪುಂಡು ಅವು ನಮಗೆ ಗೊತ್ತಿಪ್ಪು ಊಡೆ ನಿಕ್ಲ ಟೀಮು ಎಂಚ ಆ್ಯಕ್ಟ್ ಮಲ್ಪೇರು ಅಂತ ಗೊತ್ತಿಪ್ಪು ನಾವು ಬರೆಯೋದಲ್ಲ ಭಂಗ ಒಂದಿಪ್ಪು ಒಂಜಿ ಕಾನ್ಸೆಪ್ಟ್ ಇತ್ತು ನೈನ್ ಪತ್ತೊಂದು ಪ್ರಾಕ್ಟೀಸ್ ಮಲ್ತೊಂದು ಸ್ಟೋರಿ ಲೈನ್ ಪೂರ ಬರೆಯೊಂದು ಪೋಪುಂಡು ಅಣ್ಣ ಮುಕ್ಳಿಗೆ ಒಂಜಿ ವರ್ಡಿಂಗ್ಸ್ಲ ಒಂಜಿ ವರ್ಡೆಲ್ಲ ಪೂರಲ್ಲ ಬರೆದು ಕೊರಡು ಪೇಜ್ ವಾಯ್ಸ್ ಗೊತ್ತಾಂಡೆ ಪಿರ ಇನ್ನು ಪ್ರಿಂಟ್ ಎತ್ತು ಪೂರ ಕೊರಡು ಆಯ್ತಾ ಪಿರೋಡು ಮಸ್ತ್ ಭಂಗ ಬೈದ ಬಂಡ ಯಾನ ಆದಿಪ್ಪು ವಿಶ್ವನಾಥ್ ವಿಶ್ವನಾಥ್ ಅನ್ನೆ ಆದಿಪ್ಪು ಬೊಕ್ಕ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ತೀನಿ ನಮ್ಮ ದಿನೇಶ್ ಅವ್ರಲ್ಲ ಸಪೋರ್ಟ್ ಮಲ್ತೀರಿ ಮಸ್ತ್ ಕೆಲವೊಂದು ಸಂಭಾಷಣೆ ಪೂರ ಬಂಡ ಆಯ್ತಾ ಸ್ಟೋರಿ ಲೈನ್ದ ಸಂಭಾಷಣೆ ಪೂರ ಆರೆ ಮಸ್ತ್ ಹೆಲ್ಪ್ ಮಲ್ತೀರಿ ಖಂಡಿತವಾದ್ಲ ಬೊಕ್ಕ ನಮ್ಮ ಜಗದೀಶ್ ಶೆಟ್ಟಿ ಕೆಂಚನ್ಕೆರೆ ಹೆಂಗೆ ಮಸ್ತ್ ಮಾರ್ಗದರ್ಶನ ಕೊಡ್ತೀರಿ ಯಾನ್ ಏನ ಡ್ರಾಮಾ ಪೂರ ಬರೆದಾದ ಆರ್ನಾಡೆ ಕೊನೋದು ಎಂಚ ಚೇಂಜ್ ಮನ್ಪೋಲಿ ಪಂದ ಎಂಕೊಂಜಿ ಒಂದು ಚಾಲೆಂಜ್ ಅತೆ ನಮ್ಮ ಹೊರಗೆ ಬರೆಯೋದು ಕೊನಪುಣ ಇಕ್ಲ ಬೇತಕ್ಲ ಒಂದು 4 ಗಂಟೆ ಕೇಂದು ಪೋಲಿ ಪನ್ನ ಉದ್ದೇಶ ಯಾನ್ ಆಡೆ ಜಗಸ್ ಮಾಸ್ಟರ್ ಮಸ್ತ್ ಸಪೋರ್ಟ್ ಮಲ್ತೀರಿ ಓಕೆ ಯಾನ್ ಎಂಚಿನ ಡ್ರಾಮಾ ಬರೆಯಂಡಲ್ಲ ಎನ್ನ ಪಿರಿಯಡ್ ಉಪ್ಪುನು ದೇವದಾಸ್ ಕಬಡಿ ಮಾಸ್ಟ್ರಿ ಅರ್ನ ಪಿರಿಯಡ್ ನಮ್ಮ ದುಂಬು ಸಾಲೆ ಪುರ ಫೋನಾಗ ಕ್ಯಾಸೆಟ್ ಪುರ ಕೇನೊಂದಿತ್ತ ಖಂಡಿತ ಅರ್ನ ದೇವರಂದೆ ಪನ್ಪಯ ಅಂತ ಬಂದಾಗ ನಮ್ಮ ಅರೇನು ತೂತ ಕೈತಲ್ಲಿ ಹಿಡಿದು ತೂದು ಡ್ರಾಮಾ ತೂದು ಕೇನೊಂದು ಕಾಲೇಜ್ ಟೈಮುಡು ಅರ್ನಂಚ ಒಂಜಿ ಡ್ರಾಮಾ ಬರೆಯೋಡು ಒಂದು ಆಸೆ ಬಟ್ ಅರ್ಲೆ ಕಾಯರ ಖಂಡಿತವಲ್ಲ ಸಾಧ್ಯ ಅಜ್ಜಿ ಇದು ಅವು ನಮ್ಮ ಇಡೀ ನೆಟ್ ಉಪ್ಪುಂಡು ಒಂಜೆ ಪೀಸ್ ಅಂಚಿನ ಬರ್ರೆಲ್ಲ ಹೆಜ್ಜಿ ನಾನು ಆಯರ್ಲ ಹೆಜ್ಜಿ ಅವು ಲೆಜೆಂಡ್ ಅವು ಗೊತ್ತಾ ಐದ ಬಗ್ಗೆ ಪಾತೆರೆಲ್ಲ ಹೆಜ್ಜಿ ನಮ್ಮ ಅಂಚಿನಾರು ಹೆಂಗೆ ಏಪಲ ಸ್ಯಾಂಡಿ ಅಂಚ ಇಂಚ ಅಂತ ಮಸ್ತ್ ಖುಷಿ ಈ ಡ್ರಾಮಾ ಗುಂಜಿ 6 ಟೈಟಲ್ ಸಾಂಗ್ ಪಂತೇರು ಹೆಂಗೆ ಮಸ್ತ್ ಖುಷಿ ಗೊತ್ತಂಡಿ ಸಂದೀಪು ನಿಕ್ಕೆ ಅಂಚ ಅವಾಗ ಹೆಂಗೆ ಮಸ್ತ್ ವಿತ್ತೊಂಜಿ ಗುರುವಿನ ಒಂಜಿ ದಾದ ಮಸ್ತ್ ರೆಸ್ಪೆಕ್ಟ್ ಬರ್ಪುಂಡು ಒಂಜಿ ದಾದ ತಪ್ಪಿತ್ನಲ್ಲ ಇಂಚ ಕಾರಣ ಟೀಮ್ ಉಡಿ ಅನ್ನೋ ಎಮರ್ಜೆನ್ಸಿ ಆನೊಂಜಿ ಎಲ್ಲ ಕೈ ಕೊರಿಯರ್ನ ರಪ್ಪಬೋದು ಸಂಡಿ ಇನ್ನು ಡ್ರಾಮಾ ಇಂಚ ಪನ್ಪೇರು ಅವು ಒಂಜಿ ಮಸ್ತ್ ಖುಷಿ ಆಪುಂಡು ಹಿಂಗೆ ಅಂಚ ಈ ಡ್ರಾಮಾ ಬರೆದು ಕೆಲವು ಚೇಂಜಸ್ ಆದ ಲಾಸ್ಟ್ಗೊಂಜಿ ಇಂಚ ಪನ್ನಾಗ ಹೆಂಗೆ ಒಂಜಿ ಪಂಡೆ ಓಕೆ
ಇಂಚಿನ ದಿನ ಮುಹೂರ್ತ ಅನ್ಪಂಡು ಅಪಗಾಂಡ್ ಫೈನಲ್ ಆಂಡ್ ನಮಗೆ ಒಂಜಿ ಪಕ್ಕ ಒಂಜಿ ಡ್ರಾಮಾ ತಿಕ್ಕಣ ಪನ್ನ ಖುಷಿ ಅನ್ ಅಡ್ವ ಕೆಲವು ಟೆಂಪಲ್ ಪುರ ಪೋಯ ಬೊಕ್ಕ ವಿಶ್ವನಾಥನೇ ನೆತ್ತ ಪಿರಿಯಡ್ ಮಸ್ತ್ ಸ್ಟ್ರಗಲ್ ಆತೇರಿ ಓಡೆ ಮುಟ್ಟ ಪನ್ನಾಗ ಲಾಸ್ಟ್ ಮೂಮೆಂಟ್ ಪನ್ನ ಅಕ್ಕಲು ಇಂಚ ಗೊತ್ತುಂಡೆ ಸೂರಜನ್ನ ಈತ ನೆಟ್ಟ 11 ವರ್ಷ ಬೇತಕ್ಲ ಸೀಡಿ ಕಾಣ್ತದೆ ತೂ ಒಂದಿತ್ತೀನಿ ಬಣ್ಣ ಸೀಡಿ ಕಾಣ್ತ ಬಂಗ ಇದ್ದದೆ ಬಣ್ಣ ಆ ಡ್ರಾಮಾ ತೂಪುನು ಐನ್ ತೂದು ಮಾಲ್ ತೊಂದಿತ್ತೇವೆ ಆ್ಯಕ್ಚುಲಿ ಇಂದು ಅಕ್ಲೆಗೆ ಪ್ರಾಕ್ಟೀಸ್ ಟೈಮ್ ಕಮ್ಮಿ ಪಂಡ ಶನಿವಾರ ಐತಾರ ಮಾತ್ರ ತಿಕ್ಕುನು ಬೊಕ್ಕ ಬೈಯದ ಎನ್ಮ ಅಂಟೇರ್ದು 1 ಗಂಟೆ ತಿಕ್ಕುನು ಅಕ್ಲೆಗೆ ಬೊಕ್ಕ ಡ್ಯೂಟಿ ಇಪ್ಪುನು ಅದೇ 1 ಗಂಟೆ ಇಪ್ಪುನು ಅವಾಗ ಅಕ್ಲೆಗೆ ಮನಸ್ಸಿಡ ಆಪುನು ಒಂದು ಆವ ನಮ್ಮರ್ದು ದೇಮಣ ಹೊಸ ನಾಟಕ ಫುಲ್ಲು ವಿದ್ ಬೇತೇನೆ ಚೇಂಜಸ್ ಫಸ್ಟ್ ಟೈಮ್ ಆಪುನು ಬರೆಯದು ನಾಟಕ ಮಲ್ಪುನು ಅಂಚ ಪುರಾಣ ಅವಾಗ ಚಾಲೆಂಜ್ ಆದ್ಯ ತೊಂಡೇರು ಮಸ್ತ್ ನೆತ್ತ ಪಿರಿಯಡ್ ಮಸ್ತ್ ವಿಶ್ವನ್ನೇ ಭಂಗ ಬೈದೇರು ನೆತ್ತ ಪಿರಿಯಡ್ ಒಂದು ಇನಿ ಈ ಸಕ್ಸಸ್ ಐತ ಪಿರಿಯಡ್ ಮಸ್ತ್ ಭಂಗ ಬೈದೇರು ಯಾನ್ಲಾತೆ ವಿಶ್ವನ್ನೆಲಾತೆ ಮಾತೇರ್ಲ ಗೊತ್ತಂಡೆ ಅವ ಹೆಂಗೆ ಇನಿ ಒಂಜಿ ನಮಕ್ ದಾದ ಪಂಡ ದುಬೈಡ್ ಓಡೆ ಮುಟ್ಟ ಪಂಡ ದೇವರನ ಆಶೀರ್ವಾದ ಪಂಡ ಫಸ್ಟ್ ಶೋಗೆ ಬರ್ಸ ಫುಲ್ಲು ಬರ್ಸ ಹೆಂಗೆ ಕಾಂಡು ಇಂದು ಯಾನು ವಾಗಾಲಿಗೆ ಬರತ್ತೇನೆ ಅಂದ ಆತಂಡೆ ತಗೊಂಡು ವಾಗಾಲಿಗೆ ಪುಟ್ಟದೇನ ಫುಲ್ ಬರ್ಸ ಹೊಂಡ ಪ್ಯಾಕ್ ಅವ್ನು ನಮ್ಮಲ್ಲೇ ಕತ್ತು ಬರ್ಸ ಬತ್ತ ನೇರ್ಲ ಬಿದೆ ಬರ್ಪಿಜಾರು ಅವು ಅಲರ್ಟ್ ಪಾಡು ಬರ್ರಜ್ಜಿ ಅಂಚೆ ಇಂಚ ಅಂಡ ದೇವರನ ಅಜ್ಜನ ದಯಟ್ ಫುಲ್ಲು ಪ್ಯಾಕ್ ಫುಲ್ಲು ಕಂಪ್ಲೀಟ್ ಪ್ಯಾಕ್ ಆಂಡು ಒಂಜಿ ಆಜಾರನಾಗ ಓಡೆ ಮುಟ್ಟ ಪಂಡ ನಮ್ಮ ಊರುಡು 2.5 ಗಂಟೆದ ನಾಟಕಕ್ಕೆ ಜನ ಉಂತುನು ಕಮ್ಮಿ ಇಂದು ವಿಶ್ವನೇದಾದ ಮಲ್ತೇರು ಮಾತೆರೆಗ್ಲ ಅವಕಾಶ ತಿಕ್ಕೋಡು ಬಂದು ಯಾನು ಕೊರೋನಾ ಡ್ರಾಮಾ ಹೊಡ್ದು ಅವ್ಳು ಮಾತು ಆ್ಯಡ್ ಮಂತ್ ತೊಂಪುವೇರು ಪಣ್ಣ ಪಾಠ ತಿಕ್ಕೋಡು 3 ಗಂಟೆ ನಾಟಕ పోతుంది ಆಂಡ ಒಂಜಿ ಜನ ಲಕ್ಕದಿಜೇರು ಅಡೆ ಮುಟ್ಟ ಅವಳು ಅವು ಬಣ್ಣ ಒಂಚಿ ದಮ್ಮ ಭಾಷೆದ ಮಿತ್ತ ಪ್ರೀತಿ ಬೊಕ್ಕ ನಮ್ಮ ಕುಲ್ ಬಂದು ಇತ್ತು ಭಂಗ ಬತ್ತದ ಬೈದೇರು ಮಲ್ತೊಂದುಲ್ಲೇರು ಅಂಚೆ ಇಂಚ ಪಂಡ್ ಪ್ರೀತಿ ಮಾತೆಲ್ಲ ಲಾಸ್ಟ್ ಮುಟ್ಟ ಇದ್ದದ್ದು ಓಡೆ ಮುಟ್ಟ ಬಣ್ಣ ಪಿನ್ ಡ್ರಾಪ್ ಸೈಲೆಂಟ್ ಇತ್ತು ಲಾಸ್ಟ್ ಮೆಸೇಜ್ ಪುರ ಕೊರೋನಾಗ ಆಲ್ಮೋಸ್ಟ್ ಡ್ರಾಮಾ ಪುರ ಎಡ್ಡೆ ರೀಚ್ ಆಂಡ್ ಆ್ಯಕ್ಚುಲಿ ನೆಕ್ಸ್ಟ್ ಇತ್ತು ಅಬುದಾಬಿದಲ್ಲ ಪಾತಿರೊಂದುಲ್ಲ ನೆಕ್ಸ್ಟ್ ಡ್ರಾಮಾ ಸರ್ವತ ಮೊನ್ನೆ ಒಂಜಿ ಮಂತ್ ಕೊರ್ಪೆ ಪಂತೇರು ನೆಕ್ಸ್ಟ್ ಅಂಚ ಅವೇ ಇಂಚ ಪೋಂದುಂಡು ಸೂರ್ಯನ ಐತೆ ಹಿರೇಗ್ಲ ಗೊತ್ತವೊಂದುಂಡು ಬಂದಾಗ ಈ ರೀತಿ ಕುಡ್ಲಾಡ್ದಿರೇನು ಲೆಪ್ಡದೇ ಬೊಕ್ಕ ಎಂಕುಲು ಇನಿ ಎಂಚಿನ ಸಕ್ಸಸ್ ಮಲ್ತಿತ್ತಂಡಲ್ಲ ಐಕ ಅಜ್ಜನ ದಯ ಉಂಡು ದೇವರನ ದಯ ಉಂಡು ಬೊಕ್ಕ ಮಾತೇರ ನಮ್ಮ ತುಳುನಾಡ್ದಕ್ಕಲ ಎಂತೆ ಬಲೆ ತೆಲಿ ಪಲ್ಲೆ ಹಿಡ್ದು ಇನ್ನೇ ಮುಟ್ಟಲ್ಲ ಸಂದೀಪ್ ಬಂದ ಏರು ಬಂದ ಒಂಜಿ ಬಲೆ ತೆಲಿ ಪಲ್ಲೆದ ಒಂಜಿ ವೇದಿಕೆ ಅವು ಬೇರೆ ನಮ್ಮ ವಿಠಲನಾಥ್ ಶೆಟ್ರಿ ಅಂಚೆನೆ ಸಸ್ಯಾನ್ನಿ ಬೇರೆ ಶಿವಸಾರನ್ ಶೆಟ್ರಿ ಅಂಚೆನೆ ಅರ್ನ ಪೂರ ಸಪೋರ್ಟ್ರು ನಮ್ಮ ಟಿವಿದ ಸಪೋರ್ಟ್ರು ನಮ್ಮ ಇನಿ ಎತ್ತು ಮಲ್ಲ ಕಲಾವಿದರ ಹತ್ರ ಅಕ್ಲಿಡ್ದ ಹತ್ರ ಖಂಡಿತವಾದ್ಲ ಬೊಕ್ಕ ಎಂಕಲ್ನ ಎನ್ನ ನಾನು ಈ ಟೈಮುಡು ಏರೇನು ಬಣ್ಣ ಎನ್ನ ಗುರು ಫಸ್ಟ್ದ ಎನ್ನ ಟೀಚರ್ಸ್ ಗಿರಿಜಾ ಟೀಚರ್ ಆದಿಪ್ಪು ರಮೇಶ್ ಮಾಸ್ಟರ್ ಆದಿಪ್ಪು ಅಕ್ಲೇನೆ ನೆಂಪು ಮಲ್ಪ ಯಾನು ಶಾಲೆಗೆ ಪೋಂದಿಜ್ಜಾಂಡು ಯಾನು ಗೊತ್ತು ನಾವು ಪೂರ ಪಂತೆ ಯಾನು ಆಂಡಲ ಎಂಕ್ ಒಂಜಿ ಶಾಲೆ ಪೋದು ಅಂಚ ಪೂರ ಆವಡು ಪನ್ನಗ ಯಾನು ಇನಿ ಈ ಜಾಗಡು ಉಂತುದೆ ಪಂದೆ ಖುಷಿ ಆಪು ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಎಂಕ್ಲೇನು ಇನಿ ಮುಂಬೈದ ವಿಷಯಕ್ಕೆ ಬರ್ಪುಂದಾಂಡ ಈತ್ ಮಾತ ಆಂಡ್ ದುಬೈ ಆಂಡ್ ಸಕ್ಸಸ್ ಆಂಡ್ ಪೂರ ಡ್ರಾಮಾ ಒಂಜಿ ಫೈನಲ್ ಸಕ್ಸಸ್ ಆಂಡ್ ಇನಿಕ್ ಕುಡೊಂಜಿ ನಮಕ್ ಖುಷಿ ಆಪುಂಡು ದಾದ ಪನ್ನಗ ಈತ್ ನೆಟ್ಟ ನಮ್ಮ ಮುಂಬೈ ಹಿಡ್ದು ದುಬೈಗೆ ಮುಂಬೈದ ಕಲಾವಿದರಿಂದ ದುಬೈಗೆ ಲೆತ್ತೊಂದಿತ್ತೇರು ಊರ್ದಕ್ಲೇನು ಮುಂಬೈಗೆ ಲೆತ್ತೊಂದಿತ್ತೇರು ದ ಫಸ್ಟ್ ಟೈಮ್ ಪ್ರವೀಣ್ ಭಟ್ ನಮ್ಮ ಕನ್ನಡ ಸಂಘ ಸಹಾಯದ ಅಧ್ಯಕ್ಷರು ಬಾಡಿ ಮಲ್ಲ ಮನಸ್ಸು ಮಲ್ದೇರು ಇರೇ ಗೊತ್ತುಂಡು ದುಬೈದಕ್ಲಿಗೆ ವಿಸಾ ಕೊಡ್ದು ಇಡೇ ಲೆಪ್ಪುಂಡು ಬಂದಾಂಡ ಅವು ಬಾರಿ ಮಲ್ಲ ಎಕ್ಸ್ಪೆನ್ಸಿವ್ ಗೊತ್ತಂಡ ತೇರೆಗೆ ಅವು ಎಕ್ಸ್ಪೆನ್ಸಿವ್ ಆಂಡಲ್ಲ ಆ ಟೀಮುನ್ ಪೂರ ಪತ್ತೊಂದು ಅವಳು ನಮಕ್ ಏರ್ಪೋರ್ಟ್ ಮಸ್ತ್ ಕಷ್ಟ ಗೊತ್ತಂಡ ಅಕ್ಲೇನು ಲೆತ್ತೊಂದು ಬಲು ಬಲೆ ವಿಶ್ವನ ಬಲೆ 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 ಇರ್ಬೋದು ಬೇರೆ ಎನ್ನ ಬ್ಯಾಕ್ ಬೋನ್ ಎನ್ನ ಒಂಜಿ ಮಾರ್ಗದರ್ಶಕ ಇರಲ್ಲ ಎನ್ನ ಬ್ಯಾಕ್ ಬೋನ್ ಯಾನು ಇದ್ನೆಟ್ ಎಂಜ ಡ್ರಾಮಾ ಬರುತ್ತೆ ನಾವು ಪೂರ ಪೋತುಂಡು ಬೇರೆ ಎಂಕ್ ಮಸ್ತ್ ಸಜೆಷನ್ ಕೊಡ್ತೀರಿ ಅವು ಎಂಚಿನ ಬ್ಯಾಗ್ ಅತ್ತೆವು ಡ್ರಾಮಾ ಹತ್ತು ಇಂದು ಬರಲ್ಲ ಬಂದು ಎಂಕ್ ಮಸ್ತ್ ಮಾರ್ಗದರ್ಶನ ಕೊಡ್ತೀರಿ ರಾತ್ರಿ 12 ಗಂಟೆಗೆ ಬೇರೆ ಕಾಲ್ ಜಪ್ಪೆರಜ್ಜಿ ಅವು ಅಂಚತ್ತವು ಎಂಚಿನವು ನೆರ್ಪುಣೆ ವಣ್ಣ ಎಂಗೆ ಆತು ಸಜೆಷನ್ ಕೊರ್ನೆಟ್ಟು ಬೊಕ ಅರ್ನ ಹಾರ್ಡ್ ವರ್ಕ್ ಯಾನೆ ಕಡೆ ಪಂಡ್ಯಾನ್ ಅರ್ನ ಈ ಹಾರ್ಡ್ ವರ್ಕ್ ದಾದೊಂಡ ಆಯ್ತ ಪಿರೋದ ಸಕ್ಸಸ್ ಇನ್ನಿ ನಮ್ಮ ಮೂಲ ಬತ್ತುಂಸುದ ಅಂಚ ಇನಿ ಪ್ರವೀಣ್ ಭಟ್ರು ಎಂಕ್ಲೇನು ಪೂರ ದುಬೈ ಹಿಡ್ದು ಲೆಪ್ಪಡದು ಒಂಜಿ ಎಡ್ಡೆ ಅವಕಾಶ ಕೊಡ್ತೀರಿ ಎಂಕ್ಲೆಗೆ ಅರೆಗೆ ಎಂಕ್ಲ ಎನ್ನ ಬರೋದು ಅಂಚನೆ ಗಮ್ಮತ್ ಕಲಾವಿದರು ಮಾತಿನ ಬರೋದು ಅರ್ನ ಎಂಕ್ಲು ಪಾದುಕಾರನ ಪೂರ್ಣಲ್ಲ ಯಾರಂದ ದೇವಣ್ಣಗ ದುಬೈ ಹಿಡ್ದು ಇರೇ ಗೊತ್ತುನದೆ ನಮ್ಮ ಅಲ್ತುರ್ದಿರೇ ಬರೋಣ ಖರ್ಚಿಂದಲ ಆ ಪಾಸ್ಪೋರ್ಟ್ ಪತ್ತೊಂದು ಅಕ್ಲೇನು ಪುರ ಅವಳು ಚೆಕ್ಕಿಂಗ್ ಅವು ಪುರ ಅದು ಟೈಮ್ಗೆ ಬರೋಡು ಏರ್ಪೋರ್ಟ್ ತುಲೆ ಇನಿ ಡ್ರಾಮಾ ಅದು ಎಂಕ್ಲು 6 ಗಂಟೆಗೆ ದುಬೈ ಮುಕ್ಳು ಹೋದ ಅವಡು ಗೊತ್ತಂಡೆ ಎಲ್ಲ ಮಾಪ ಡ್ಯೂಟಿ ಹಾಕ್ಲಿ ಗೊತ್ತಂಡೆ ಅವು ದಯಗೋಸ್ಕರನ ಅಕ್ಲೆಗೆ ನಿಜವಾದ ನೆಟ್ಟು ದಾಲ ಹೆಜ್ಜಿ ಗೊತ್ತಂಡ ದಾಲ ನಮ್ಮ ಓ ನೆಟ್ಟು ದಾಲ ತಿಕ್ಕೊಂಡು ಅವು ಆಪುಂಡು ಹಾಕ್ಲು ಬೈದಿಲ್ಲ ಹತ್ತು ದುಬೈ ಹಿಡ್ದು ಮೋಕೆಟ್ ಲೈದೇರು ನಮ್ಮ ಒಂಜಿ ಕಲೆ ನಮ್ಮ ತೋಜಾಡ್ ಬನ್ನುವ ವಿಶ್ವಾಸರು ಬೈದಿಂದ ದಪ್ಪನ ಎಲ್ಲ ಹಾಕ್ಲು ಕಾಂಡೆ ಅವು ಡ್ಯೂಟಿ ಎಲ್ಲರದ್ದು ಅಕ್ಕ ಈ ಡ್ರಾಮಾದ ಫೀಲ್ಡ್ ಹೆಜ್ಜೆ ಹಾಕ್ಲಿ ಗೊತ್ತ ನೆನಪು ಹೆಜ್ಜಿ ದಪ್ಪನ ನನ್ನ ಕೂಡ ಒಂಜಿ ವರ್ಷ ಎಲ್ಲ ಡ್ರಾಮಾ ಸ್ಟಾರ್ಟ್ ಆಪುಂಡು ಅಂಚ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ಯಾನು ಇನ್ನಿ ದಾದ ಆದಿತ್ತನಲ್ಲ ಆ ವಿಶ್ವ ನಡೆದಾದ್ರೆ ನಾನು ಎನ್ನ ಲೈಫ್ಡು 3-4 ಜನ ಮರಪೂಜಿ ಐಟ್ ಬೇರ್ಲಿಲ್ಲ ಖಂಡಿತವಾದ್ಲ ಅವು ಸುರುಕಾದ
ಒಂದೊಂದು ಭಾಗ್ಯನೇ ಬನ್ನೋಡು ಎಂಕಲ್ ನಾಟಕ ಯಾನು 18 ವರ್ಷದಿಂದ ನಾಟಕದ ತಂಡನ್ನು ಕಟ್ಟೊಂದು 15 ವರ್ಷದಿಂದ ಯಾನ್ ಡೈರೆಕ್ಷನ್ ಮಲ್ತೊಂದುಲ್ಲ ಯಾನೊಂದು ಸಾಧಾರಣ 18 ನಾಟಕಕ್ಕೆ ಡೈರೆಕ್ಷನ್ ಮಲ್ತೆ ಅಂಚಾದುಪ್ಪನಾಗ ಈ ನಾಟಕದ ಅನುಭವ ಒಂಚೂರು ಕೈ ತೀಪೆ ಪೂರ ಗೊತ್ತಿತ್ತಿನ ಒಂಜಿನ ಮನೆ ಬಕ್ಕ ಎಂಕ್ಲಿಗೆ ಪೊಲಬುಂಡು ಏರು ನಮ್ಮ ಊರ್ದ ನಾಟಕದ ಮಾತ ತಂಡದ ಕಲ್ನೊಟ್ಟಿಗೆ ನಮ್ಮ ದೇವದಾಸ್ ಮಾಸ್ಟಾವಡ್ ಕಿಶೋರಣ್ಯ ಅವಾರ್ಡ್ ಇಂಚಿಡು ಕೊಡಿಯಲ್ ಬೈಲ್ ಅವಾರ್ಡ್ ಅಂಚಿಡು ಶಾರದಾ ಆರ್ಟ್ಸ್ ಅವಾರ್ಡ್ ಮಾತ ತಂಡದಕ್ಕೆಲ್ಲ ಅಂಚಿಡು ಚೋಟ ಅವಾರ್ಡ್ ಇಂಚಿಡು ಕಾರ್ಕಲಡ ಅಣ್ಣಗ ಮುಗ್ಗಲು ಸುನೀಲ್ ನಕುಲ ಅವಾರ್ಡ್ ಮಾತೆರೆಗಳ ಎನ್ನ ಪರಿಚಯ ಉಂಟು ಅದು ದುಬೈ ಬನಿಬೆಟ್ಟಿಗೆ ಅವು ವಿಶ್ವನ ಅಂಚವನ್ ಪೇರು ನಾಟಕವನ್ನು ವಿಶ್ವನ್ನಿಂದ ಅಂಚಮ ಆತನ್ ಅವು ಒಂಜಿ ದೇವರ ಎಂಕ್ಲೆಗೆ ಒಂಜಿ ಒಂದು ಕೊಡ್ತೀರಿ ಯಾನ್ಲ ಒಂಜಿ ವೃತ್ತಿಪರನ ಇತ್ತೆ ಒಂಜಿ 32 ವರ್ಷ ಹೊಡು ತುಂಬ ಯಾನ್ ದುಬೈ ಬರ್ಪುಣ್ ಯಾ ಬತ್ತದ 30 ವರ್ಷ ಐಡು ತುಂಬ ಯಾನ್ಲ ಒಂಜಿ ವೃತ್ತಿಪರ ಅದೇ ಇತ್ತೆ ಒಂಜಿ 2 ವರ್ಷ ನಾಟಕದ ಪಿರೋಡೆ ಬಲ್ತಿನೇ ಯಾನು ಅಂಚದ ನಂಗೆ ಆಯ್ತು ಪೊಲಬುಂಡು ಬಕ್ಕ ಇಡೇ ಬತ್ತು ನಮ್ಮ ಬಂಜಿದ ಬಾಡು ಬೈದ ದುಬೈಗೆ ಬತ್ತದು ನಮ್ಮ ಕೈ ಕಟ್ಟಲೆಕ್ಕ ಅಂಡ ಆ ಲೆಜ್ಜತ ಮೂಲು ಒಂದು ಬಕ್ಕ ತನ್ನತಿಗೆ ಬಂಟರ ಸಂಘ ಕರ್ನಾಟಕ ಸಂಘ ಆ ಸಂಘ ಈ ಸಂಘ ಬಂದು ಸೇರೊಂದು ಹೋಯ ಬಕ್ಕ ಕಡೆಗೆ ಏನೊಂಜಿ ಟೀಮ್ ಕಟ್ಟೆ ಒಂದು 15 ವರ್ಷದ ಎಡ್ಡ ಟೀಮ್ ಭಾರಿ ಶೋಕುದ ಒಂಜೇ ಕುಟುಂಬದ ಒಂಜೇ ಮನಸ್ಸದ ಜವನೇರು ಇತ್ತೆಂಗಲ 45 ಜನ ಉರ್ಲಿ ಕಲಾವಿದರು ಆಗಲೇ ಮಾತಾಡಲ್ಲ ಕೊರ್ರೆ ಆಪುಜಿ ಆಂಡಲ ನಮ್ಮ 15 ಇಂಚಪುರ ದುಂಬು ಇಂಚನ ಒಂದು ನಮ್ಮ ಮಾಸ್ಟರ್ನ ಕಿಶೋರನ್ನ ನಕಲ ನಾಟಕ ಮಲ್ತ ಈ ಸತಿ ಒಂಜಿ ಹೊಸತ್ತು ಕೈ ಪಾಡಿನಿ ಪಿಕ್ಚರ್ ತೆತ್ತಿಲ್ಲ ಕಾಣೆಂಗೆ ಒಂಜಿ ಪಿಕ್ಚರ್ ತೆಪ್ಪಡ ಇಂಚಿನ ಅವಡ ಆವೇನು ಪೂರ ಈ ನಾಟಕ ಕೊಡು ಮಲ್ತೆ ಒಂಜಿ 5 ಜನದ ಟೀಮ್ ಕಟ್ಟಿ ಅವಳು ಊರು ಹೋದು ಮುಗ್ಲಿನ ಪೂರ ಪಾಡ್ದು ಇಂಚ ಆವೋಡು ಒಂದು ಬಂದು ನಾಟಕ ಮಲ್ತ ಭಾರಿ ಶೋಕಾಂಡು ದುಬೈಡು ಭಾರಿ ಶೋಕಾಂಡು ರಡ್ನೆ ಇಂಕೊಂಜಿ ಆನಿ ಒಂಜಿ ಯೂಟ್ಯೂಬರ್ ಅವಳು ಉಲ್ಲೇರು ಆರು ಇಂಚನೆ ನಿಕಲ್ ಲೆಕ್ಕನೆ ಬತ್ತು ಕೇನ್ನಾಗ ಈರ್ನ ನೆಕ್ಸ್ಟ್ ಕೊಂಚ ಆಸೆ ಉಂಡು ಮುಂಬೈಡು ಬತ್ತು ಮಲ್ಪೋಡು ಅವು ಇನಿ ದೇವರು ತತ್ತಾಸ್ತು ಆನಿ ಬಂತೇರು ಅವು ಇನಿ ಕಾರ್ಯಗತ ಆತಂಡು ಐಕ್ ಪೂರ ಕಾರಣ ಡಾಕ್ಟರ್ ಪ್ರವೀಣ್ ಭಟ್ರು ಆರೊಂಜಿ ಎಂಕ್ಲೆಗ್ ಕೊರಿನ ಪ್ರೀತಿ ಆ ಒಂಜಿ ಧೈರ್ಯ ಯಾನುಲ್ಲ ನಿಕಲ್ ದಾಲ ಪೋಡಿಚ್ಚಿ ಪೂರ ಎಂಚಿನ ಖರ್ಚಿತ್ತನಲ್ಲ ಎಂಕುಲ್ ತುಪ್ಪ ಹಾಲಿಗೆ ಟೀಮ್ ಕೊರ್ಲು ಮಲ್ತ ಕನ್ನಲೇನು ಅವು ಒಂಜಿ ಮಲ್ತಿನ ಕಾರಿಗೆ ಹಪ್ಪರಗಲ ಯಾನು ಚಿರರುಣಿ ಅದುಲ್ಲೆ ಬಕ್ಕ ನಮಕ್ ನಮ್ಮ ದುಬೈಯಿಂದ ಪಂಡಿಕೋ ನಮಕ್ ಮೂಲ ತಂದೆ ನಮ್ಮ ಕುಡ್ಲದಕುಲ್ಲ ಮಲಮಲ್ಲ ಟೀಮ್ ದಕುಲ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ವಿಜಯನ್ನೇ ಆದಿಪ್ಪು ಆಡೊಂಜಿ ಈ ವಿಶ್ವನ್ನೇ ಒಂಜಿ ಪಂಡೇರು ಒಂಜಿ 6 ಬಿಸಿ ಉಪ್ಪೇರು ಗೊತ್ತಂಡೆ ವಿಜಯನ್ನೇ ಮಸ್ತ್ ದುಮ್ಮು ಬರೆನಾಗ ನಮಕ್ ಒಂಜಿ ರಚನೆ ಬನ್ನ ಒಂಜಿ ಪದ್ಯ ಉಪ್ಪೋಡು ಆರ್ನ ಕೈ 6 ಬರಿತಿನ ಬೋರ್ಡು ಒಂದು ಬಂದು ಎಮ್ಮಡ ಬಂಡೆ 6 ಸ್ಟುಡಿಯೋಡು ಬರ್ತದೆ ಅಪ್ಪಗನ್ನಿ ಬರೆದು ಕೊಡ್ತೀನಿ ಒಂಜಿ ಪದ್ಯನಿ ತೂಲೆ ನಿಕುಲು ಅವು ಇತ್ತು ಪೊರ್ಲು ಒಂಜಿ ಬೈದನು ಬನ್ನಾಗ ಆಯ್ತು ಅರ್ಥ ಬ್ರಹ್ಮನ ಒಂಜಿ ಒಂದು ಬರೆದು ಒಂಜಿ ಅಪ್ಪನ ಮಿತ್ತು ಬರಿತೀನಿ ಒಂಜಿ ಅಪ್ಪೆಲ್ಲ ಬಾಲ್ಯದ ಮಿತ್ತು ಒಂಜಿ ಬರಿತೀನಿ ಒಂದು ಭಾರಿ ಸೂಪರ್ ಆತನು ಆಯ್ತೊಟ್ಟಿಗೆ ನಮ್ಮ ಮಾಸ್ಟ್ರು ಒಂಜಿ ಪಾಪ ಈತು ಮಲ್ಲ ಲೆಜೆಂಡ್ ನಮ್ಮ ತುಳು ರಂಗಭೂಮಿ ಅರೆಡ್ದು ಮಿತ್ತು ರಂಗಭೂಮಿ ನಮ್ಮ ತುಳುವೆರೆಗೆ ಬಾಕಿ ಕನ್ನಡ ಮಸ್ತ್ ಜನ ಅಲ್ಲಿರು ತುಳುವೆರೆಗೆ ಏನು ಬಂದ್ಬಿಟ್ಟು ಇತ್ತೆಲ್ಲ ಮಾತೆಲ್ಲ ತರಬಗ್ಗವನು ಖಾಲಿ ಮಾಸ್ಟ್ರಿಗೆ ಮಾತ್ರ ಎಂಕ್ಲು ಏರಾಂಡಲ್ಲ ಅವು ಏತು ಮಲ್ಲ ಕಲಾವಿದ ಹಾಡು ನವೀನ ನಮ್ಮ ಬೌಲರ್ ಹಾಡು ಏರಲ್ಲ ಮಾತೆಲ್ಲ ತರಬಗ್ಗ ನರೆಗೆ ಮಾತ್ರ ದಯ ಬಂದಾಗ 6 ಒಂಜಿ ಲೆಜೆಂಡ್ ನಮ್ಮದು 6 ಬತ್ತದ ಒಂಜಿ 6 ಕಂಠದಾನ ಕೊಡ್ತು ಇನ್ನಿತ ಟೈಟಲ್ ಸಾಂಗ್ 6 ಬಂತಿ ಇತ್ತು ಪೊರ್ಲು ಬೈದನು ಪನ್ನಾಗ ಇಂಚ ಒಂದು 10 ನಿಮಿಷದಲ್ಲಿ ರೆಡಿ ಮಂತ್ ಕೊಡ್ತೀರ ಸೊ ಆಣಿದ ದಿನ ತಾನಿ ಅರೆಗೆ ಪಾಪ ಹುಷಾರಿದ್ದಾಂಡಿ ಆಂಡಲ ವಿಶ್ವನ್ನಿ ಪಂದೇರು ಯಾ ಬಂತೆ ಬಂದು ಮೋಕೆಡು ಸ್ಟುಡಿಯೋಗೆ ಬರ್ತದೆ ಆರು ನೆಕ್ಸ್ಟ್ ಏರ್ಪೋರ್ಟ್ ಗೋಡೆ ಪೋಯರ್ ಇತ್ತು ಆರು ದುಬೈ ಪೋಯರ್ ಹೊಡಿತಾನೆ ಆನಲ್ಲ ಮಧ್ಯಾಹ್ನ ಸಾಂಗ್ ಪೂರ ಬರೀ ಆ ಒಂದು ಪಂಡ ಅಲ್ಪನೆ ರೆಡಿ ಪೂರ ಮಂತದ್ದು ಆರು ಸಾಂಗ್ ಬಂದು ಇಂಕ್ಲ ಮೋಕೆಡು ಬಂದು ಹೋಗ್ತೀನಿ ಬಕ್ಕ ಕಿಶೋರಣ್ಣೆ ಲಂಚನೆ ಮಸ್ತ್ ಸಪೋರ್ಟ್ ಮಲ್ತೀರಿ ನಮಕ್ ಗಮ್ಮತ್ ಕಲಾವಿದ್ರೆ ಅವರ ಕಾರಣ ಕಿಶೋರಣ್ಣೆ ದಯ ಬಂದಾಗ ಯಾನ್ ಸುರೂತ ಡ್ರಾಮಾ ಮಲ್ತಿನಿಂದ ಬಂದಾಗ ಗಂಗುನ ಗಮ್ಮತ್ ಇದು ಗಮ್ಮತ್ ಕಲಾವಿದರ್ದ ಆ ಗಂಗುನ ಗಮ್ಮತ್ತಿನ ಎತ್ತದ ಗಂಗುಂದ ಗಮ್ಮತ್ ದೀತಿನ ಒಂದು ತಂಡ 6 ಅಪ್ಪಗ 6 ತಂಡನೇ ಅಡಿ ಲೆಪಡಾದಿತ್ತ 2 ನಾಟಕ ಎಂಕ್ಲು ಲೆಪಡಾದಿತ್ತ ಅಪ್ಪ ದುಬಾಯಿಗೆ ಅಪ್ಪಗ ತೂದು ಯಾನು ಪಂಡೆ ಎಂಕ್ಲೆಗಳು ಒಂಜಿ ನಾಟಕ ಮಲ್ಪೋಡು ದಾದಾ ಮಲ್ಪುನು ಬಂದಾಗ ಅವಕ್ಕೆ ಒಂದು ಮಲ್ಪಲೇನು ಏರುಗಳು ಕೊರಂದಿನ ಡ್ರಾಮಾ ಕೊಡ್ತೀರಿ ಏರು ಆರ್ಲ ನಮ್ಮ ಮಾಸ್ಟ್ರ್ ಆರ್ನ ಲೈಫ್ ಏತು ಡ್ರಾಮಾ ಬರೀತಾರೆ 57 ಡ್ರಾಮಾ ಒಂಜಿ ಡ್ರಾಮಾ ಏರೆಗಳ ಕೊಡ್ತಿದ್ದೀರಿ ಮಾಸ್ಟ್ರ್ ಎಂಕ್ಲೆ ಕೊಡ್ತೀರಿ ತಿಳಿಕಿದ ಬಲ್ಲು ಏರ ಒಂದು ನೋಟು ಮಲ್ಪನಂಚಿನ ವರ್ಲ್ಡ್ ಏರ್ಲ ಮಲ್ಪಂದಂಗ್ಲು ಎಂಗ್ಲು ಮಲ್ದ 6 ಎಂಕ್ಲೆ ಕೊಡ್ತೀರಿ ಡ್ರಾಮಾ ಎಂಗ್ಲು ಗೊಬ್ಬದು 6 ಬೈದಿರು 6 ಬತ್ತದ ಕನ್ನಡ ಮುಡಿದು ಬತ್ತು ಕುಲ್ಲುದು ಎಂಗ್ಲಿ ಬೇರೆ ಒಟ್ಟುದು ಎಂಕ್ಲು ಸಲ ಮಲ್ಪರ ಅಂಚ ಮಲ್ತು ಕೊರಿಯಾರು ಇನಿಕ್ಲ ತೂಲೆ ಏರ್ ಬೋಡ್ತನ ಮಾಸ್ಟರ್ ಡ್ರಾಮಾ ಏರೆಗ್ಲಜ್ ಪಂಡ ಆರ್ನ ಪ್ಲಾಟ್ ಆಡು ಸಿಡಿ ಆಡು ಏರ್ಲಗ್ಲಜ್ ಗಮ್ಮತ್ ಕಲಾವಿದ್ರೆ ಮಲ್ದೆ ಎಂಗ್ಲು ಮಲ್ದ ಕೊಡ್ತೀರಿ ಅಂಚಾದ ನಾನು ಐಕೆ ಪಂಡೆ ಕಡೆ ಈ ರಂಗಭೂಮಿಗೆ ಎಂಕ್ಲಿನ ಮೊಕೆ ಮಲ್ಪನ ಮಸ್ತ್ ಜನ ಒಳ್ಳೆ ಆರ್ಟಿಸ್ಟ್ ಆವಾಡು ಆಯ್ತು ದನ್ನಕುಲ ಆಡು ಪೂರೆಲ್ಲ ತಂಡದ ದನ್ನಕುಲು ಎಂಕ್ಲಿನ ಮಸ್ತ್
ಲೈಕ್ ಮಲ್ದೇರಿ ಯಾನಕ್ಲೆ ಚುರರಿ ಉಂಟು ಬಣ್ಣ ಯಾನ್ ಅಲ್ತಿರ್ದೆ ಅವೇ ಮನ್ನಟ್ಟು ಬೈದೀನಿ ಬಕ್ಕ ಇಂಕೊಂಜಿ ಪ್ರಶಸ್ತಿ ಕೊರಿಯರು ಇಂಕೊಂಜಿ ಬಿರುದು ಕೊರಿಯರು ರಂಗ ಸಾರಥಿ ಬಂದು ಅವು ತುಲೆ ಅವು ಒಂಜಿ ಯಾನ್ ಎನ್ನ ಜೀವನ ಶುರುವಾತೀನಿ ಟೌನ್ ಹಾಲ್ ಹಿಡ್ದು ಅವೇ ಟೌನ್ ಹಾಲ್ಡಲ್ಲಿ ಎತ್ತದು ಎಂಕ್ ಆನಿ ಬಿರುದು ಕೊಡ್ತೀನಿ ನಮ್ಮ ಜಗನ್ನಾಥ್ ಬಾಲ ಆರ್ನ ರಂಗ ರಂಗಚಾವಳಿ ಎಂಜ ಅವಳ ಬಕ್ಕ ಲಕ್ಷ್ಮಿ ತಂಡ ಸೇರಿದು ರಡ್ಡು ಜನ ಸೇರಿಗಡೆ ಎಂಕೊಂಜಿ ಬಿರುದು ಕೊರಿಯರು ಅವು ಒಂಜಿ ಎಂಕ್ ಆನಿ ಕಣನೀರು ಬೈದು ಸತ್ಯ ಎಂಕ್ಲೊಂಜಿ ಎಲ್ಲ ಕಲಾವಿದ ದಾಲಜ್ಜಿ ಎಂಕ್ಲರ ಒಂದು ಪ್ರತ್ಯತ್ತು ಎಂಗ್ಲ ಕಲೆ ಹವ್ಯಾಸಿನಗಳು ವರ್ಷ ಒಂಜಿ ನಾಟಕ ಮಾಡ್ಬೋದು ನೆಚ್ಚ ಮಾಡಿ ಅಂಚಿನಕ್ಲಿಗೆ ಇಂಚೊಬ್ಬರ ತಿಕ್ಕನಾಗ ಎಂಗ್ಲಿಗೆ ಮಸ್ತ್ ಒಂದಾಪುಂಡು ಇದೊಂದು ವಿಶೇಷವಾದ ಇತ್ತೆ ನಮ್ಮ ಮುಂಬೈಗೆ ಬೈದ ಸರ್ ಮಾತೆರಡಲ್ಲಿ ಇತ್ತೆ ಏನು ಕುಡ್ಲಡ್ದು ಪಿದಡ್ನ ಏನಗೆ ನೀರು ಹೂ ನಾಟಕದ ನೆಕ್ಕು ಪೂವೊಂದುಲ್ಲ ಟೈಟಲ್ ಪನ್ನಗನಿ ಸ್ವಾಗ್ ಇನ್ನೂ ಒಂಜಿ ಟೈಟಲ್ ಎಂಚಿನ ಮಾರು ಈ ನಮ್ಮ ಡಿಫ್ರೆಂಟ್ ಅದ್ದಿತ್ತಾರೆ ನಾನು ನಿಖಿಲ್ ಇತ್ತೆಗೇನು ಮೇರೆ ರಚನೆಗಾರರು ಈರ್ ನಿರ್ದೇಶಕರು ಆ ಟೈಟಲ್ ಹೊಳೆಯಿನ ಹೊಲ್ಪರ್ದು ನಿಖಿಲ್ ಟೈಟಲ್ ಅವರು ದುಂಬುಲ ಪಂತೇನು ಇತ್ತೆಲ್ಲ ಪಂತೇನು ಇಲ್ಲ ನಾನು ರಜೆ ಶನಿವಾರದ ನಿಖುಲ್ ನಮ್ಮ ಶನಿವಾರ ಇದ್ದ ರಜೆ ಅಂಚ ಕುಲ ಒಂದು ಇಂಚೆ ನಿಮ್ಮ ವಾಟ್ಸಪ್ ಬರುತ್ತೆ ಇಂಚೆ ಪಾತ್ರನಾಗ ಎಂಕಲ್ ಗಣನೆ ಬಿಡಿದ ಗಲಾಟೆ ಹಾಕೊಂಡು ಇಲ್ಲ ಜೋಕುಲ್ಲ ಅಕ್ಕಲ್ದ ಒಂದು ಇಂಚು ಆನಾಗ ಬಿಡಿದ್ದು ಕಿಚನ್ ಆ ಗಲಿಗೇಟ್ನಿಗಳು ಬಿಟ್ಟಿದ್ದಾರೆ ಟಕಕ್ಕ ಅಡೇನೆ ಬರ್ತೀನಿ ನಾನು ಕ್ಯಾಚ್ ಪನ್ನಾಗ ಹೂವು ಬೇಲೆ ಮಲ್ಪನಲ್ಲ ನಾ ಮಲ್ಪಿ ಅವು ಬಕ್ಕ ಹಾಪಿನಿ 1 ಗಂಟೆ 2 ಗಂಟೆ ಬಕ್ಕ ಬೇಲೆ ಹಾಪಿನಿ ಓಲಕ್ ಬಿಡಿದು ಪಂಡ ಜೋಕುಲೆ ಗಾಡಿ ಎಂಕಾಡು ಅವು ಹಾಲ್ನ ಬೈಟ್ ಬೈದಿನ ಒಂದು ಅವು ಹಿಟ್ಟಾಣ ವಾಗಲಿಗೇಡು ಪುಟ್ಟದಾನ ಅಂತ ಬಂದಾಗ ಒಂಜಿ ಪ್ರತಿ ಒಂಜಿ ಅಮ್ಮನ ಕುಲ್ಲ ಪ್ರತಿಯೊರ್ಲು ನೆರ್ಪಡ ಕೇಂದ್ರ ಅವನಿಗೆ ಏನನ್ನಕುಲ ಆ ಜೋಕುಲು ಏರ್ಲಜ್ಜೇರು ಅಂಚ ಆ ಟೈಟಲ್ ಈ ನಾಟಕಕ್ಕೆ ಎಂಚ ಒಮ್ಮುಂಡವು ಒಮ್ಮುನ ಎಂಚ ಅಂದ ಲೇಪನ್ನಾಗ ಪ್ರತಿಯೊಂದಿನ ನರಮನೆಗ್ಲ ಆ ವಾ ಗಲಿಗೇಡು ಪುಟ್ಟದಿಂದ ಗೊತ್ತುಜಿ ಆ ಎಡ್ಡೆ ಗಲಿಗೇಡು ಪುಟ್ಟದಿಂದ ಎಡ್ಡೆ ಕೊಟ್ಯಾಧೀಶ ಹಾಪಿ ಕೆಲವು ಸತಿ ಹಾಳು ಗಡಿಗೇಡು ಪುಟ್ಟುವರಿಗೆ ಹೆಂಗೆ ಗೊತ್ತುಜಿ ಜ್ಯೋತಿಷ್ಯದ ಬಗ್ಗೆ ಆ ಟೈಮ್ ಪುಟ್ಟಿನ ಕಷ್ಟ ತಪ್ಪರನೇ ಇಚ್ಚಿ ಹಾಗೆ ಒಂಜೆತ್ತು ಒಂದೆಟ್ಟು ಬರೋಂದೇ ಪುಣ್ಣ ಅವೇ ಒಂಜಿ ಸಬ್ಜೆಕ್ಟ್ ಉಂಡು ನಾನು ಹೆಚ್ಚಾದ ಈ ಒಂದೆಟ್ಟು ಸಬ್ಜೆಕ್ಟ್ ಬಂದು ಪುಣ್ಣ ನಾನು ಮಿತ್ತೆ ಪಾಡ್ತೀನಿ ನಮ್ಮದು ಈ ಇತ್ತದ ಸಮಾಜೋಡು ನಮ್ಮ ಜೋಕುಲು ಎಂಚಪ್ಪೋಡು ನಮ್ಮ ಅಮ್ಮೆ ಪಣ್ಣೆ ವಿಷಯವನ್ನು ಏತುಗೆತ್ತನು ಬೇರೆ ಗೆತ್ತೊಂಜಿಡ ದಾದಾಪುನು ಪನ್ಪನಿಕ್ಕೆ ಒಂದು ನಾಟಕ ಒಂದುಂಡು ನಿದರ್ಶನ ಆದುಂಡು ನಾನು ಪುಣ್ಣ ಮಿತ್ತೆ ಬರಿತೀನಿ ಆಡ ಒಂಜಿ ಲೈನ್ ಕೊರ್ದಿತ್ತೆ ಅವಕಾಯಿ ಬರೆದು ಗೊತ್ತೀನಿ ನಾನು ಎಸ್ ಇತ್ತೆ ಮೇರೆ ರಚನೆ ಮಂತೀರಿ ಸಂದೀಪ್ ಲೆಂಗಲ್ಡ ಪಂಡಿರ್ ದಾದಂದು ಬಂದಾಗ ಕುಲ್ಲುದು ಏನಡ ಬೇಲೆ ದೆಪ್ಪ ಏರು ವಿಶ್ವಣ್ಣೆ ಬಂದು ಪಂಡಿರು ಅಲ್ಪರ್ದು ಇರು 11 ಪೋಯಿನ ಹಿಡ್ದು ಬೊಕ್ಕ ಹವ್ಯಾಸಿ ಕಲಾವಿದೆರಡ ಬೇಲೆ ದೆಪ್ಪವನ ಸುಲಭದ ವಿಷಯನ ಅಕ್ಲೆ ಗೇತು ಪ್ರಾಕ್ಟೀಸ್ ಕೊರೋಡು ಇತ್ತ ಇರು ಪಂಡರಿ ತಂಡ 45 ಜನ ಒಲ್ಲಿರು ಐಟ್ ಪೆಜ್ಜಿದು 18 ಜನಕ್ಕೂ ಕೊರೋಡು ಬಂಡ ಅಕಲ್ಡ ಆ ವಿಶೇಷ ಟ್ಯಾಲೆಂಟ್ ಈ ಕಥೆದ ಒಟ್ಟಿಗೆ ದಾದೊಂಡು ಅವು ಇಂಚ ಬನ್ನಾಗ ಹಿಂಗೆ 40 ಬಂಡದೆ ಕಡೆ ಇದು ಜನ ಒಲ್ಲೇರಿಂದು ಈ ನಾಟಕ ಬರೆನ ಮಾತ್ರ ಇಂಚಿನೇನೆ ಮಲ್ಪೊಡು ಬಂದು ಎಂಬರೆಪಾದೀನಿ ಆ ರೋಲುನು ಇಂಬೆನೇ ಮಲ್ಪುನು ಅಂಚನೆ ಆಗ ಅಂಚಿನೇ ನಾಟಕ ಈಗ ಬೇರೆ ರೋಲು ಅಂಚನೆ ಬರೆಪಾದಿನ ಅಂಚನೆ ಮಲ್ಪಾದಿತ್ತೆ ಸೊ ಆಯಾ ರೋಲ್ ಇತ್ತೆ ಒಂದೆಟ್ಟು ಏರಿಯರ್ ಮಲ್ದಿರ ಅವು ಅಕ್ಲಿಗಿಂದ ಬರೀತಿನ ರೋಲ್ ಅಕುಲೆ ಮಲ್ಪೋಡು ಇಂಚಿನ ಕಾರ್ ಬಕ್ಕ ಇಂಕ್ಲಿಗೆ ಈತು ಜನ ಒಪ್ಪುನಾಗ 45 ಜನ ಒಪ್ಪುನಾಗ ನಮಕ್ ಒಂದು ಕ್ಯಾರೆಕ್ಟರ್ ಜಾಸ್ತಿ ಮಲ್ಪೋಡು ನನಗೆ 13 14 ಬರಾಪು ನಾವು ಆಯ್ಕೆ 18 ಕ್ಯಾರೆಕ್ಟರ್ ಮಲ್ತೀನಿ ಒಂದೆಟ್ಟು ಅವು ಆ್ಯಕ್ಚುಲಿ ಹೆವಿ ವಾ ಡ್ರಾಮದ ಕುಲ್ಲ ಹೆಚ್ಚ ಬಣ್ಣ 13 14 ಪಾಡಿ ಕುಲ್ಲೊಂಜಿ ಉಲ್ಲಿರತ್ತ ಅಂತ ಅವು ಹತ್ತಂದೆ ರಡ್ಡು ಪಿಲಿ ರಡ್ಡು ಜೋಕುಲು ನಡುಟು ಒಂದು ನಮ್ಮ ಮೇನ್ ಕ್ಯಾರೆಕ್ಟರ್ ಆಯ್ತು ನಡುಟು ರಡ್ಡು ಪಿಲಿ ರಡ್ಡು ಜೋಕುಲು ಕೂಡ 4 ಜೋಕುಲು ಬೇತೆ ಬರ್ಪ ವಿಶೇಷ ಬತ್ತದ ಪೋರೆ ಅಣ್ಣ ಚಾನ್ಸ್ ಕೊಡ್ತೆ ಇನ್ನಿಲ್ಲ ಬೈದರು ಇದಾದ ಅಣ್ಣ ಬಂದಾಗ ಬೊಂಬೈ ಬರ್ಪುನಿಂದ ಬನ್ನಿ ಬೊಂಬೈದ ಫ್ರೆಂಡ್ ಆಗಲಿ ರಡ್ಡು ಜನ ಎನ್ನ ಕಲಾವಿದರು ರಿಟೈರ್ಡ್ ಆದ ಮುಳ್ಳೇರು ಅಕ್ಕಳ ಬಂದು ಇಂಚೊಂದು ಕ್ಯಾರೆಕ್ಟ್ರ್ ಅವು ಎಲ್ಲೇ ಕ್ಯಾರೆಕ್ಟರ್ ಅಲ್ತಲ್ಲಿ ಸೋಮಾರಿ ಮುಡಿ ಅಕ್ಕಳು ಒತ್ತೊಂಡೇರು ಕೋಡೆ ಪ್ರಾಕ್ಟೀಸ್ ಬರ್ತೀರು ಆಂಡು ಪೂರ ರಡ್ಡು ಜೋಕುಲೆಲ್ಲ ಕೊಡೆರ ಬಯ್ಯ ಟ್ರೈನ್ ಮಾಡ್ದ ಬೊಂಬೈದ ಜೋಕುಲು ರಡ್ಡು ಮಗ ಒಂಜಿ 4 ಎಲ್ಲೆಲ್ಲೇ ಜೋಕುಲು ಇಲ್ಲ ಪೂರ ಎಲ್ಲ ಪಾಡ್ದು ಪೊರ್ಲು ಈ ಸತಿ ಒಂಜಿ ಪೊರ್ಲು ಮಲ್ಪೊಡು ದುಂಬು ಪೂರ ಸುರು ಟೆಂಗ್ 3 ತಿಂಗಳು ಪೂರ ಪ್ರಾಕ್ಟೀಸ್ ಮಾಡ್ತಾರೆ ಸುರು ಸ್ಟಾರ್ಟಿಂಗ್ ಮಲ್ಪುಣ ಬಕ್ಕ ಅವಾಗ ಅಂಚ ಪೂರ ಸುರು ಇತ್ತೆ ಬಣ್ಣ ಈ ನಾಟಕ ಅಂದತ್ತು ಯಾನು ಸ್ಟಾರ್ಟ್ ಮಲ್ಪುಣ ತಂಡ ಇತ್ತೆ ಇಂಚಿನ 45 ದಿನ ಫಿಕ್ಸ್ 45 ದಿನ ಫಿಕ್ಸ್ ಐಟ್ ಹಾಪುಣು ಕೈತಲ್ ಬಂದಾಗ 15 ದಿನ ಫಿಕ್ಸ್ ಬಂದಾಗ ತಪ್ಪರೇನೆ ಇಚ್ಚಿ ಅಂಚ ಹೆಂಗ ಪ್ರಾಕ್ಟೀಸ್ ಇತ್ತೆ ಅಂಚ ಬಣ್ಣ ಪಲಗದಿರಿ ಅಕ್ಲೆಗದಲ್ಲ ನಮ್ಮ ಒಂದು ಮಲ್ ಬಕ್ಕ ಇತ್ತೆ ಹಿಂಗೆ ಹೊಸತ್ತು ಸೇರ್ಪಡೆ ಪೂರ ಹೊಸ ಆರ್ಟಿಸ್ಟ್ ಊರುಡು ಡ್ರಾಮುಡು ಹಾಕಿ ಮಲ್ದಿ ನನಗೆ ಬೈದಿರು ಬೇಲೆ ಮಲ್ಪಾರೆ ಅವು ಹೆಂಗ್ಲಿಗೆ ಒಂದು ಪ್ಲಸ್ ಪಾಯಿಂಟ್ ಇತ್ತೆ ನಾನು ಹಾಕ್ಲೇನು ಪಾಡ್ದು ಮಲ್ಪ ನಂಗೆ ಜಾಸ್ತಿ ದುನ್ನಾಪುಜಿ ಒಂಚಿ ಬಂಗದಲ್ಲ ಬರ್ಪುಜಿ ಅಂತ ಎಸ್ ದುಬೈಡ್ ನಿಖಲ್ನ ಶೋ ಸೂಪರ್ ಹಿಟ್ ಆಂಡ್ ಇನಿ ಬೊಂಬೈದ ಮಣ್ಣೆಲ್ಲ ಸೂಪರ್ ಹಿಟ್ ಆಂಡ್
ಯಾನ್ ಈ ವಿಡಿಯೋದ ಮುಖಾಂತರ ಏನೊಂದಿಲ್ಲ ಕುಡ್ಲಡ್ಲ ಏರಂಡಲ್ಲ ದುಬೈ ಇರ್ದು ಮಾತು ಆರ್ಟಿಸ್ಟ್ನಾಗ ಬಿಡೋದು ಈ ಒಂಜಿ ವಾಗಳಿಗೆಡು ಪುಟ್ಟದ ನಾಟಕ ಕುಡ್ಲಡ್ಲ ಒಂಜಿ ಶೋ ಆವಡ್ ಬಂದು ಅಂದು ಎಂಕ್ ಒಂಜಿ ಆಸೆ ಉಂಡು ಈ ನಾಟಕ ಒಂಜಿ ಏನು ಆಲ್ರೆಡಿ ಪಂತೆ ಏನು ಸಂದೀಪುಡ ಅವು ಲೆಪಡಾಜಿಲ ಎಂಕುಲು ಬತ್ತು ಮಲ್ಪ ಅಣ್ಣ ಐಕ್ ಒಂಜಿ ಮಾತ ಟೈಮ್ ಕೂಡ್ದು ಬರೋಡು ಇದು ಅಮಸಾನ ಪಂಡ ಮಾತಿರಿಗಳ ರಜೆ ಅವು ದುಬೈದ ಯೂಟ್ಯೂಬ್ ಚಾನಲ್ ಮುಂಬೈದ ಪಂತೇರು ಇನ್ನ ಯೂಟ್ಯೂಬ್ ಚಾನಲ್ ಕುಡ್ಲಾಡ್ ಪಂತೇರು ಆಲೆ ಕೂಡ ಆಪುನು ಸಣ್ಣ ಅದು ಎಂಕ ಆಸೆ ಉಂಡು ಒಂದೇ ಸಂದೀಪಡ ಪಂತೆ ಒಂದೇ ನಮ್ಮ ಟೌನ್ ಹಾಲ್ಡ್ ಕೂಡ ಗೊಬ್ಬುಡು ತೂಕ ದೇವರ ತಂಡ ಎಂಗಳು ಬತ್ತದ ಗ್ಯಾರಂಟಿ ಗೊಬ್ಬು ಸರ್ ಆಲ್ ದಿ ಬೆಸ್ಟ್ ಎಡ್ಡೆ ಅವಡ್ ಸರ್ ಇನಿತ ಕಾರ್ಯಕ್ರಮ ಸೂರಜ್ ಕುಡ್ಲಾಡ್ದು ಇಡೆ ಬತ್ತದು ಮೂಲ ಎಂಕಲ್ನ ಇಂಟ್ರಿ ತೆಪ್ಪಿರ್ದು ನಾನು ಕನಮನಸಿಡ್ಲ ಎನ್ನುದಿಜ್ಜಿ ಸತ್ಯವನ್ಪೆ ನಾನು ಇರ್ನ ಫಾಲೋವರ್ ಇರ್ನ ಪೂರಾ ಯೂಟ್ಯೂಬ್ಲ ನಾನು ಚೆಕ್ ಮಲ್ಪೆ ಪ್ರತಿ ಒಂಜಿಲ ಎಂಗೆ ಪಾಪ ಬರ್ಪುಂಡು ಏನು ತೂಪೆ ಲೈಕ್ ಕೊರ್ಪೆ ಪೂರ ಆಂಡ ಅವೇ ಜನ ಬತ್ತದು ಇನಿ ಎಣ್ಣೆ ಎದುರುಡು ಎಣ್ಣೆ ಇಂಟ್ರಿ ತೆಪ್ಪು ಎಣ್ಣೆ ಕನಮನಸಿಡ್ಲ ಎನ್ನುದಿಜ್ಜಿ ದೇವರ ಎಡ್ಡ ಪಡ್ನಿಕ್ಲಿ ನಿಗಳು ಇಂಚನೆ ನನ್ನ ತುಂಬುಗಳ ಆಯ್ನಾತ್ ಕಲಾವಿದರೇನು ಪ್ರೋತ್ಸಾಹ ಮಲ್ತದ್ದು ಆಕಲಿನ ಒಂಜಿ ಲೈಮ್ ಲೈಟ್ ಪಂಡ ಎಂಕಲ್ ಅಂಚಿನ ಎಲ್ಲಿ ಕಲಾವಿದರು ದುಬೈ ಇಟ್ಕೊಳ್ಳೋದಿಲ್ಲ ನಿಕುಲ್ ಇತ್ತೆ ವರ್ಲ್ಡ್ಗೆ ಪರಿಚಯ ಮಲ್ತು ಬರ್ಪಾರು ಅಂಚೆ ಮಾತೆರೆಗಳ ಮಲ್ಪಲಿ ಅಂತ ಬಂದು ಈ ಪಡ್ತೀನಿ ಧನ್ಯವಾದ ಧನ್ಯವಾದ ನಿಖಿಲ್ ಅವಕಾಶ ಇತ್ತನ್ನು ಬಂದಾಂಡ ನಮ್ಮ ಒಂಜಿ ತಂಡ ದುಬೈಲ ಏಪಾಂಡ್ರ ಒಂಜಿ ದಿನ ಬತ್ತದು ತುಳುತ ಮನ್ನಡ್ದು ಪೋದು ಸಾಧನೆ ಮಂತಿದಿನ ಮಾತ ಕಲಾವಿದರ್ನ ಒಂಜಿ ದಿನ ಎಂಗ್ಲೆ ಸಂದರ್ಶನ ಮನ್ಪನ ಅವಕಾಶ ದಿಕ್ಕಾಡ ಖಂಡಿತ ಖಂಡಿತ ಅಂಚಿನ ಒಂಜಿ ಟೈಮ್ ಬಂದಾಗ ಡೆಫಿನೆಟ್ಲಿ ಸೂರಜಿನ ಮರಪಚ್ಚಿ ಸೂರಜಿನ ಲೆಪಡ ಅಂದೆ ಓಕೆ ಥ್ಯಾಂಕ್ಸ್ ಓಕೆ ಥ್ಯಾಂಕ್ ಯು ಏರ್ ಮತ ಸೂರಜ್ ಅಣ್ಣನ ಯೂಟ್ಯೂಬ್ ಚಾನಲ್ ತೂವೊಂದು ಉಳ್ಳಾರ ಅತ್ತ ನನಗೆ ಏರ್ ಮತ ತುಯರೆ ಬಾಕಿ ಉಳ್ಳಾರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದು ಎಡ್ಡೆ ಮನಸ್ಸದ ವ್ಯಕ್ತಿ ಮಾತೇರ ಅರಗೆ ದಾಲ ಒಂಜಿ ಸ್ವಾರ್ಥ ಇಜ್ಜಂದೆ ಮಾತೆರೆ ಎಲ್ಲ ಗುರುತಿಸೋನಂಚಿನ ಸೂರಜ್ ಅಣ್ಣಗೆ ನಿಕುಲು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅವನ ಕಲಾವಿದರೇನು ಮಾತೆರೆಲ್ಲ ನಾನು ಸಪೋರ್ಟ್ ಮಲ್ಪೆ ಒಂಜಿ ಪಿಕ್ಚರ್ ರಿಲೀಸ್ ಯಾರು ಗೊತ್ತಿಲ್ಲ ಯಾರು ನಮ್ಮ ಬಾರ ಸಿನಿಮಾಡ ಅಥವಾ ಒವೇ ಟಾಕೀಸ್ ಯಾರು ಫಸ್ಟ್ ಇಪ್ಪೇರು ಅಂಚನೆ ಒವೇ ಒಂಜಿ ಕಾರ್ಯಕ್ರಮ ಮಾಡಲ್ಲ ಸೂರಜ್ ಅಣ್ಣನ ಚಾನಲ್ ಇಪ್ಪುಂಡು ಅಂಚನೆ ಅರ್ನ ಕೆಮರಾಮ್ಯಾನ್ ಅರ್ನ ಮೆಗ್ಗಿನ ಅರ್ನ ಕೆಮರಾಮ್ಯಾನ್ ಅಂಡರ್ಸ್ಟ್ಯಾಂಡಿಂಗ್ ತೂ ನನಗೆ ಗೊತ್ತಾಪ ನಾಲ್ಕು ಎಂಚ ಉಳ್ಳೇರಿಂದ ನಿಕ್ಲೆಗ್ಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲೆಗೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೂರಜ್ ಥ್ಯಾಂಕ್ ಯು ಎಸ್ ನಮ್ಮ ಒಟ್ಟಿಗೆ ಗಮ್ಮತ್ ಕಲಾವಿದರು ದುಬೈ ನೆತ್ತ ಇತ್ತದ ಪ್ರೆಸಿಡೆಂಟ್ ಆಯ್ನಂಚಿನ ಲವಿನಾ ಫೆರ್ನಾಂಡಿಸ್ ನಮ್ಮೊಟ್ಟಿಗೆ ಒಳ್ಳೆರು ಮೇಡಮ್ ಸುರುಕಾದ ನಮಸ್ಕಾರ ವೆಲ್ಕಮ್ ಟು ಮುಂಬೈ ಎಂಚೊಲ್ಲರ್ ನಮಸ್ಕಾರ ಯಾನುಷಾರಿಲ್ಲ ಬಾರಿ ಖುಷಿ ಆಪು ನಾನು ಈ ವಿಶೇಷ ದಿನ ಕುರ್ಲ ಬಂಟರ ಭವನೋಡು ಈ ಇತಿಹಾಸದ ಬರಪಿನ ದಿನ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಮುಲ್ತ ಕ್ರೌಡ್ ಎಲ್ಲ ತೂಯೆ ಮಸ್ತ್ ಸಪೋರ್ಟ್ ಉಂಡು ನೆಟ್ಟು ಗೊತ್ತಾಪುಂಡು ತುಳುವೇರು ಏತ್ ಬಾಂಧವ್ಯಡು ಒಂದೇನು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಬಂದು ತೂನಾಗ ಮಸ್ತ್ ಖುಷಿ ಆವೊಂದುಂಡು ಇತ್ತೆ ಗಮ್ಮತ್ ಕಲಾವಿದೇರು ಪಂಡ ನಮಕೊಂಜಿ ದುಬೈದ ಸಡನ್ ಆದ ನೆನಪಾಪುಂಡು ದುಬೈಡ್ ಪುಟ್ಟಿನಂಚಿನ ಸಂಸ್ಥೆ ಇತ್ತದ ಈ ರೈಟ್ ಅಧ್ಯಕ್ಷರ ಅದುಲ್ಲಾರು ನಿಖಿಲ್ನ ತಂಡ ದುಬೈ ಇರ್ದು ಇಡೇ ಬದದು ನಾಟಕ ಒಬ್ಬ ಒಂದು ನಾವು ಆತ ಸುಲಭದ ಬೇಲೆ ಇತ್ತು ಮೇಡಮ್ ಎನ್ನಿನತ್ತು ಸುಲಭತ್ತು ಐತ ಬಗ್ಗೆ ದಾದ ಬಂತ ಮಾತ ತುಳುವೇರು ದುಬೈಗೆ ಪೋದು ಬಂಗೋಡು ಬೆನ್ನದು ತಿಕ್ಕಿನ ರಜತ ದಿನೊಟ್ಟು ಮಾತಲ್ಲಿ ಒಟ್ಟು ಸೇರಿದ ಕಟ್ಟಿದಿನ ತಂಡ ಒಂದು ಗಮ್ಮತ್ ಕಲಾವಿದರಿಗೆ ಬೊಕ್ಕ ಮಾತೆಲ್ಲ ಬೇಲೆ ಮಲ್ತೊಂದು ಉಲ್ಲೇರು ಮಾತೆರೆಗ್ಲು ಜೋಕುಲುಲ್ಲ ಆಂಡಲ ಆ ಟೈಮ್ ಡಾಗುಲೊಂಜಿ ರಜತ ಟೈಮ್ ಬತ್ತದು ಪ್ರಾಕ್ಟೀಸ್ ಮಲ್ತದು ಇಲ್ಲಡೆ ಪೋದು ಬೊಕ್ಕ ಆಗಲ್ಲ ಜೋಕಿಲೆಗೆ ಟೈಮ್ ಕೊರೊಂದುಲ್ಲೇರು ಅಂಚಪ್ಪನಾಗ ಒಂದು ಪೂರ ಕಲಾವಿದರ್ನ ಒಂಜಿ ಒಂದು ಉಮೇದು ಪನೋಲಿ ರಂಗಭೂಮಿ ಡುಪ್ಪನ ಪ್ರೀತಿ ಅವೇನು ದೀದು ಮಾತೆಲ್ಲ ಯಾನ್ಲ ಮಸ್ತ್ ವರ್ಷ ಆಕ್ಟಿಂಗ್ ಮಲ್ದೆ ಈ ಸಲ ಮಾತ್ರ ಯಾನೊಂದು ಬ್ರೇಕ್ ಗೆತ್ತಂದೆ ದಯಪಂಡೆ ಪ್ರೆಸಿಡೆಂಟ್ದ ಒಂದು ಪಾತ್ರ ಕೊರನಾಗ ಆಯ್ತ ಬೇಲೆ ಮಸ್ತ್ ಪುಣ್ ಒಂದು ನಾಟಕಡು ಮಾತೆಲ್ಲ ಪ್ರಾಕ್ಟೀಸ್ ಮಲ್ಪೇರ ಆಯ್ತ ಪಿರವುಡು ಎಂಕಲೆಗ್ಲ ಮಸ್ತ್ ಬೇಲೆ ಒಪ್ಪುಂಡು ಇಡೆಗೆ ಬರ್ಪಿನಾಣಲ್ಲ ಎಂಕಲೆಗ್ಲ ಮಾತಾಡ ಗೊತ್ತುಪ್ಪು ಪ್ರೆಸಿಡೆಂಟ್ ಎರುಲ್ಲೆರಗಲಿಗೆಲ್ಲ ಮಾತು ಗೊತ್ತುಪ್ಪುಂಡು ಎಂಚಿನ ಪುರ ಬೇಲೆ ಉಂಡು ಅಂದು ಪಿರವುಡು ಸೊ ಖುಷಿ ಆಪುಂಡು ಮಸ್ತ್ ಪ್ರಾಕ್ಟೀಸ್ ಪೂರ ಮಲ್ದೇರು ರೆಡಿ ಉಲ್ಲೇರು ಮಸ್ತ್ ಎಕ್ಸೈಟೆಡ್ ಉಲ್ಲೇರು ಪೂರ ಟೀಮು ತುಕ್ಕ ಎಂಚ ಆಪುಂಡು ಕ್ರೌಡ್ದ ಒಂದು ಅಭಿಮಾನ ತುಕ್ಕ ನಮ್ಮ ಈ ರೀತಿ ಇರ್ನ ಟೀಮ್ದ ಈ ಪ್ರೆಸಿಡೆಂಟ್ ಆದುಲ್ಲರು ದುಬೈದ ಫಸ್ಟ್ ಶೋ ಸೂಪರ್ ಡೂಪರ್ ಹಿಟ್ ಆತು ನಮ್ಮ ಕೇಂದ್ರ ತೂತಿನಕಲ್ ಮಾತಾಡಲ್ಲ ಪಂಡೇರು ಈ ರೀತಿ ಈ ಮುಂಬೈಡ ಒಂದು ಪುನಃ ಶೋಕು ಎಕ್ಸೈಟೆಡ್ ಏತಾದುಲ್ಲರು ಓ ಯಾನ್ ಕ್ರೌಡ್ ತುನಗನ ಎನ್ನಿ ಡೆಫಿನೆಟ್ಲಿ ಒಂದು ಸೂಪರ್ ಅತ್ತು ಸೂಪರ್ ಪೋಪಣಂದು ಗ್ಯಾರಂಟಿ ಉಂಡು ಐಕ್ ದಾಲ ಡೌಟೇ ಇಚ್ಚಿ ದಯಪಂಡ ನೆಟ್
ಕ್ರೌಡ್ ತೆಲ್ತದು ಎಂಜಾಯ್ ಮಲ್ತದೇ ಪೋಪರ್ ಅಂದ್ ಗ್ಯಾರಂಟಿ ಉಂಟು. ಎಂಕಲ್ನ ಡಾಕ್ಟರ್ MJ ಪ್ರವೀಣ್ ಭಟ್ ಆರು ಮಸ್ತ್ ನೆತ್ತ ಪಿರವಡು ಮಸ್ತ್ ಬೇಲೆ ಮಲ್ದೇರು ನಮ್ಮ ಮಾತ ತಂಡೋಗು ಆರು ಇಡೇಗಿಲ್ಲ ಎತ್ತಂದು ಬತ್ತದು ಅರ್ನ ಒಂಜಿ ಪ್ರೆಸಿಡೆಂಟ್ ಲೆವೆಲಿನ ಆರು ಪ್ರೂವ್ ಮಲ್ದು ತೋಜಾದೇರು ಮಸ್ತ್ ಖುಷಿ ಆಪುಂಡು. ಮೋಕೆಡಾರು ಎಂಕಲಿಗೆ ದುಬೈ ಹಿಡ್ದಿಲ್ಲ ತೊಂಬೈದಿರಿ ಆ್ಯಕ್ಚುಲಿ ತೂವರೆ ಪೋಣಾಗ ಕುಡ್ಲಾಡ್ದು ಬಾಂಬೆ ಬರ್ತದೆ ಆ್ಯಕ್ಟಿಂಗ್ ಪೂರ್ವ ಪೂರು ಆಂಡ ದುಬೈ ಹಿಡ್ದು ಇಡಲ್ಲ ತೊಂಬೈದಾರು ಪಂಡಿದ್ದ ಫಸ್ಟ್ ಟೈಮ್ ಇತಿಹಾಸದ ಒಂದು ಕುರ್ಲಾ ಬಂಟರ ಭವನಡು ಪನ್ನಕ್ಕ ಇತಿಹಾಸ ಬರಪಿನ ದಿನ. ಥ್ಯಾಂಕ್ ಯು ಸೋ ಮಚ್. ದುಬೈಡ್ದು ಮುಂಬೈಲೆ ತಂದು ಬರ್ತೀನಿ ಮಾತಿರೆಗ್ಲ. ಥ್ಯಾಂಕ್ ಯು. ಎಸ್, ನಮ್ಮೊಟ್ಟಿಗೆ ಗಮ್ಮತ್ ಕಲಾವಿದರು ತಂಡದ ಹಿರಿಯ ಕಲಾವಿದರು ನಮ್ಮೊಟ್ಟಿಗೆ ಉಳ್ಳರು ಸರ್. ಸುರುಕಾದ್ ಇರ್ನ ಪುದರ್ ಬೊಕ್ಕ ಇರ್ ರಂಗಭೂಮಿದು ಏತು ವರ್ಷದ ಉಳ್ಳರು ಸರ್. ನಮಸ್ಕಾರ. ಯಾನು ವಾಶ್ ಶೆಟ್ರ್ ಪಂಡದು. ಯಾನು ಸಾಧಾರಣ ಯಾನು ಎನ್ಮನೆ ಕ್ಲಾಸ್ ದುಪ್ಪನಾಗ ರಂಗ ಪ್ರವೇಶ ಮಲ್ದೆ. ಎನ್ಮನೆ ಕ್ಲಾಸ್ ಆದ್ಬೇಕಾ ಕಾಲೇಜಿಡು ಕಂಟಿನ್ಯೂಸ್ 3 ವರ್ಷ ನಾಟಕ ಪ್ರವೇಶ ಐಟ್ 3 ಪಾರ್ಟ್ ಮಲ್ತಿನಿ. ಅಂಚನೆ ಯಕ್ಷಗಾನಡ್ಲ 3 ಪಾರ್ಟ್ ಮಲ್ದೆ. ಯಾನು ಐದು ಬಕ್ಕ ಕರ್ಮಭೂಮಿ ಬಿಡ್ದು ಎಂಕ್ಲು ಬಕ್ಕ ಜನ್ಮಭೂಮಿ ಬಿಡ್ದು ಕರ್ಮಭೂಮಿ ಪೋಡಾಂಡು ಕರ್ಮಭೂಮಿಡು ಎಂಕ್ಲಿಗೆ ನಾಟಕದ ಎನ್ನ ಪ್ರತಿಭೆನ ತೂತೆರು ತುಂಬು ವಿಶ್ವನಾಥ್ ಶೆಟ್ರ್ ಪಂದಿತ್ತೇರು. ವಿಶ್ವನಾಥ್ ಶೆಟ್ರ್ ಎಂಕಲ ಪ್ರತಿಭೆನ ತೂದು ವಸಣ್ಣ ಈರು ಎಂಚಲ ನಾಟಕ ತುಂಬ ಪ್ರಾಕ್ಟೀಸ್ ಇತ್ತಿನದು ಈರೇ ಬರೋಲಿ ಹಾಕಿ ಹೆಂಡ್ಯಾರು. ಅಂಚೆ ಬರ್ಲಿಕ್ಕೆ ಯಾನು ಪಂಡ ಓಕೆ ಈರ್ನ ಸಹಾಯ ಇತ್ತಂಡ ಎಂಕ್ಲು ಮಲ್ಪರ ತಯಾರುಲ್ಲ ಪಂಡ. ಅಂಚೆ ಎಂಕ್ಲು ಫಸ್ಟ್ ಎಂಕಲು ವಿಶ್ವನಾಥರ್ನ ಮುಖಾಂತರ ರಂಗ ಪ್ರವೇಶ ಮಲ್ತೀನಿ. ರಂಗ ಪ್ರವೇಶ ಮಲ್ತದ್ದು 5 ಅಕ್ಕ ಎಂಕ್ ನಮ್ಮನೆ ಒಂದು ತಂಡ ಕಟ್ಟಿಗೆ ಪಣಂತ ವಿಶ್ವನಾಥನ ಅಭಿಪ್ರಾಯ. ಅಂಚೆ ಮಾತೆಲ್ಲ ಸಂಘ ಸೇರಿದು ಅಂಚೆ ಯಾನೊಂದು ಸ್ಥಾಪಕ ಸದಸ್ಯರು ಅಪ್ಪ ಏರಿನ ಸಂಘಗೂ ನಂಗೆ ಪ್ರೆಸಿಡೆಂಟ್ ಮಲ್ಪಣ್ಣು ಆಯ್ತು ಮುಖ್ಯಸ್ಥ ಗುರುಕಾರ್ಯ ಅವಡತ್ತ ಪಂಡಕ ಮಾತೆಲ್ಲ ಒಮ್ಮತ್ತಡು ಎನ್ನ ಪುದರ್ ಬಂಡರು. ಅಂಚೆ ಯಾನು ಆಯ್ತ ಸುರುತ ಸ್ಥಾಪಕ್ಕೆ ಸಂಸ್ಥೆದ ಸ್ಥಾಪಕ್ಕೆ ಗುರುಕಾರ್ಯಲಾದು ಆಯ್ತ ಬಕ್ಕ 3 ವರ್ಷ ಆಗಬೇಕ ಆಟೋಮೆಟಿಕಲಿ ಪ್ರಕಾರ ಎಂಕ್ಲಿ ಚೇಂಜ್ ಮಲ್ಪಡು ಬಂದುಂಡು ಕೂಡ ಏನಾರ ಕೂಡ ಅವೇ ಕೂಡ 3 ವರ್ಷ 5 ವರ್ಷ ಎಂಕಲ್ಲ ಈ ಗಮ್ಮತ್ ಕಲಾವಿದನ ಗುರುಕಾರಾದ ಮಲ್ತೇರು. ಅದಕ್ಕೆ ಪಂಡೆ ನಮ್ಮದಂತ ಹುಮ್ಮಸ್ಸಿತ್ತಿನ ಕೆಲವು ಉಳ್ಳೇರು ಅಂಚೆ ಅಕ್ಲಿಗೆ ಕೊರಕ ಪಂಪಿನ ಅಭಿಪ್ರಾಯ ಬಕ್ಕ ಯಾನಾದೇ ವಿಶ್ವನಾಥ ಪಂಡದು ಎಂಕಲು ಆರೋಗ್ಯ ಕೊರಿ. ಸರಿತ ದುಬೈಡ್ ಪ್ರಥಮ ಪ್ರದರ್ಶನ ಅಂಡ್ ಏನು ಕೇಂದ್ರ ಭಾರಿ ಅಡ್ಡ ರೆಸ್ಪಾನ್ಸು ಭಯಂಕರ ಕ್ರೌಡ್ ಬತ್ತಿತ್ತೇರು ಬತ್ತಿನಕಲ್ ಪೂರ ಮೆಚ್ಚಿದ್ದೀರು ಬಂದು ಕಲಾವಿದಿರ್ನ ಕಲ್ಡ ಬ್ಯಾಕ್ ಸ್ಟೇಜಿದ್ದು ಬತ್ತದು ಪಾತೇರ್ನ ಅಕ್ಲಿಗೆ ಒಂಜಿ ಅಪ್ರಿಸಿಯೇಷನ್ ಕೊರಪಿನ ನನಗೆ ನಾ ಬೇಲೆನ ಹೊಗಳನ್ನು ಒಂಜಿ ಪಾರಂಪರೆ ನಡತೊಂದು ಬೈದನು ನಿಖಿಲ್ಡ ಬತ್ತು ಪಣ್ಣಿನ ಅಂಚಿನ ಜನಕಲ್ ದಾದ ಪಂಡೇರು ಸ್ಪೆಷಲಿ ಎಂಕೆಲ್ಲ ದಾದಂದು ಪಂಪಿನದು ಪಣಿಯಾರವಲ್ಲ ಎಂಕ್ಲಿಗೆ ಅಕ್ಕಳು ಪಣ್ಣಗೆ ಪ್ರತಿ ಊರಲ್ಲಿ A to Z ಅವಳು ಹಿರಿಯ ಎಂಕ್ಲೇನು ಸ್ಟಾರ್ಟ್ ಆಯ್ನ ಹಿಡಿದು ಎಂಡ್ ಮುಟ್ಟ ಒಂಜಿ ಲಕ್ಕಂದ ತೂತಿನ ಅಕ್ಕಳು ಉಳ್ಳದು ಪಂಡ ಎಂಗೆಲ್ಲ ಕಂಟಿನ್ಯೂಸ್ 2-3 ಗಂಟೆ ನಾಟಕ ತೂದು ಎಲ್ಲ ಸೀಟದ ಲೆಕ್ಕದ ಜಾರು ಲಕ್ಕಂದ ಹಿಡಿದು ಬಾಕ ಹಿರಿಯರ್ನಕ್ಕಳು ಎಂಕಲ್ ಹಿಡಿದು ಹಿರಿಯರ್ನಕ್ಕಳು ಏತ ನಾಟಕದಕ್ಕಳು ಮತ್ತು ತುಂಬ ತೂತಿನಕ್ಕಳು ಬತ್ತದ ಎಂಗ್ಲೆ ಬೆರಿ ಬಿಟ್ಟದು ಸಹಾಯ ಮಲ್ತೇನೆ ಇಂಚೆ ಶಾಬಾಷ್ ನಿಖಲು ಹವ್ಯಾಸ ಕಲಾವಿದರು ನಿಖಲು ಮಾಂಡಲ್ಲ ನಿಖಲು ವೃತ್ತಿಪರ ಕಲಾವಿದರನ್ನು ಮೀರ್ದು ಬರ್ತಾರೆ. ಇಂಚಿನ ಈ ನಾಟಕ ತಂಡ ನಿಖಲು ಮಲ್ಪಡೋಣ ನೆತ್ತ ಹಿನ್ನಾಡು ದಾದ ಅಂತ ಕೇಂದ್ರ ಎಂಕಳು ಯಾಕೆ ಎಂಕಲ್ ಪ್ರತಿ ಊರಿನ ಅಕಲ್ನ ಪ್ರತಿಭೆ ಅಕಲ ಒಂಜಿ ಫ್ಯಾಷನ್ ಉಂಡು ಆತೆ ಅಕಲ ಡೆಡಿಕೇಶನ್ ಉಂಡು ದಾಕಲು ಏರೆಗಳ ಕಾಸುಗಾದ ಮಲ್ಪೊಣಕಲು ಆಗ್ತದೆ ತುಳುತ್ತ ಒಂಜಿ ಭಾಷೆ ಗೋತ್ರ ಭಾಷೆ ಗೋತ್ರ ಅಕ್ಕಳು ಮಲ್ತೊಂದುಲ್ಲ ಎಂಕುಲು ಕಾಸುಗಾತ್ರ ಆಗ್ತದೆ ಅಪಂಡ ಎಂಕುಲು ಒಂಜಿ ನಯಾ ಪಾಯಸ ಜೊತೆ ನೆಟ್ಟು ತಿಕ್ಕಿನ ಎಂಕುಲು ಪರಬುಡ್ದ ಸಂಘ ಸಂಸ್ಥೆಗಳಿಗೆ ಸಹಾಯ ಮಲ್ತದ 5 ಲಕ್ಷದ 7 ಲಕ್ಷದ 10 ಲಕ್ಷದ ಸಹಾಯ ಮಲ್ತನಗಳು ಎಂಕಲಾದ ಒಂಜಿ ನಯಾ ಪೈಸ ಎಂಕಲ ಸಂಸ್ಥೆಗೂ ಜೀವನದುಜ ನದ್ದು ಎಂಕಲ್ನ ಮೋಟ ಅದು ಎಂಕ್ಲಿಗೆ ಅಂತ ಪ್ರತಿ ಊರ್ಲೆ ಸಹಾಯ ಮಲ್ತಂದರು ಬೆರಿ ಬಿಟ್ಟದು ಸಹಾಯ ಮಲ್ತಂದಲ್ದೇ. ಸರಿತ ಕಡೆಕ ಅದು ನಮ್ಮ ತುಳುನಾಡದ ಜನಕ್ಲಿಗೆ ಅದನ್ನ ಕೆಬಿ ಪಾತ್ರೆ ಕೊರ್ಪೋರ್ ಬಂದಂಡ ದುಬೈಡ್ ಶೋ ಅಂಡ್ ಮುಂಬೈಡ್ ಶೋ ಅಂಡ್ ಕುಡ್ಲಡ್ಲ ಒಂಜಿ ಆವಾರ್ಡ್ ಎಂಕಲ್ ಒಂಜಿ ಹಾರೈಕೆ ಎಂಕುಲು ಸತ್ಯಪ್ರಾಣ ಎಂಕಲ ನಾಟಕ ತೂದು ಸಂಜೀವ ದಂಡಗೇರಿ ಬಯ್ಯ ಮಲ್ಲಿಗೆ ಪಂಪಿನ ನಾಟಕ ತೂದು ಸಂಜೀವ ದಂಡಗೇರಿ ಎಂಕಲು ಲೈದ ಅಪ್ಪ ಸಂಜೀವ ದಂಡಗೇರಿ ಎಂಡಕ್ಕೆ ವಾಸು ಈ ಒಂದು SLC ಫಸ್ಟ್ ಬಂದಾಗ ಈ ನೆತ್ತ ಹೀರೋಯಿನ್ ಮಲ್ದಿನಿ ಈ ಯಾಕೆ ಅಂದು ಯಾನು ಪೊಣ್ಣೆ ಆಕ್ಟಿ ಯಾನೇ ಮಲ್ದಿನಿ ಮಾಸ್ಟರ್ ಅಂಚ ಪಂಡದ ಆರು ಎಂಕಲ್ ಎತ್ತೊಂದು ಎಂಕಲ ಇಂಚಿನ ನಾಟಕ ತಂಡ ಎಂಕಲ ಕುಡ್ಲಡ್ ಈ ನಮ್ಮನೆ ಮಲ್ದಿಜರು ನಿಕ್ಲಿಗೆ ಬರೋಲ್ಯಾ ಅಂತ ಕೇಂಡ್ಯಾರು ಅಂಚೆ ಎಂಕ್ಲಿಗೆ ಕುಡ್ಲಗ್ಲ ಎಂಕ್ಲೆ ನಮ್ಮ ಕಿಶೋರ್ ಲ್ಯಾಂಡಿ ಕುಶೇರ್ ಶೆಟ್ರ್ ಮುಖಾಂತರ ಎಂಕ್ಲೆ ಕುಡ್ಲೋಡು ಅಂಚೆ ಚಾನ್ಸ್ ಎಂಕ್ಲೆ ತೇಕೇನು ಅಂಚೆ ಕುಡ್ಲಾಡು ಬತ್ತದ ಅಕ್ಕಲು ಬಂಡರು ಟೌನ್ ಹಾಲಡ್
ವೃತ್ತಿಪರ ಕಲಾವಿದರನ್ನ ತಂಡಡು ಒಂಜೇ ಒಂಚ ಫುಲ್ಲ ಒಂದಿನ ಹವ್ಯಾಸ ಕಲಾವಿದರು ಬತ್ತ ನಿಖರ ನಾಟಕ ತೋಜಪ್ಪ ಇಡೀ ಟೌನ್ ಹಾಲ್ ಪ್ಯಾಕ್ ಶೋ ಅದು ಜನಗಳು ಉಂತುದು ತೂತಿನಾಗಲು ಉಳ್ಳೇರು ಎನ್ನ ಎಕ್ಸಾಂಪಲ್ ಎನ್ನ ಪಲೆ ಕಾಶಪ್ಪಲೆ ಬ್ಯಾಂಗ್ಳೂರ್ದು ಬತ್ತಿನಾಗ ಬಣ್ಣಗ ಲೇಟ್ ಆದದ್ದು ಪಕ್ಕ ಒಂದು ನಾಡೋಟು ಉಂತದ್ದು ಸೀಟ್ ಹಿಡ್ಕೊಳ್ದು ಪೋತೆಗೆ ತೂತಿರಾರು ಅಂಚಿನ ಶೋ ಆತನ ಎಂಕ್ಲೆಗೆ ಅಂಚದು ಜನಕರು ಯಾನ ಈತೆ ಪಂಡ್ಪನಿ ಏರ್ಲ ಕಲಾವಿದ ಆವಡು ಕಲಾ ರಸಿಕೆ ಆವಡು ఆయన ప్యాషన్ ఇస్తుండ ఆయన దయమల్తి ಜನಗಳಿಗೆ తోజపాలే ಜನకులు తోజపాండ ಜನకులు అక్కడికి దయమల్తి హెల్ప్ మలుపురు అక్కడ బెరి సహాయం బక కళావిద ఆయి బక ఆయన తరకు కొంచెం కళ అనిపోయిన పొడతంద బాక్యದ పెరబలి తడక ఆడాడబడి అవి తన ఏపల ఇంప్రూవ్ అయిపోయి చాలా సంశయ ఎంకులు ప్రతి ఊర్లో ఎంకుల సంఘ సంస్థలు ఎత్తినకులు మాతర్ల హై పోస్టెడ్ ఉప్పునకులు ಮಾತು ಫಾರ್ ಎಕ್ಸಾಂಪಲ್ ಸೇಲ್ಸ್ ಡೈರೆಕ್ಟರ್ ಆದಲ್ಲೇರು ಸೇಲ್ಸ್ ಡೈರೆಕ್ಟರ್ ಸೇಲ್ಸ್ ಮ್ಯಾನೇಜರ್ ಯಾನ ಒಂಜಿ ಅಡ್ಮಿನಿಸ್ಟ್ರೇಟಿವ್ ಮ್ಯಾನೇಜರ್ ಆದಲ್ಲ ಒಂಜಿ ಕಂಪೆಂಡ್ ಅಂಚ ಪ್ರತಿ ಅಕಲಕಲ ಫಸ್ಟ್ ಅಕಲಕಲ ನೆಟ್ಟು ಉಳ್ಳೇರು ಆಂಡ ಅಕಲೆ ಕಲೆಟ್ ಎತ್ತಿನಲ್ಲ ಅವನು ಮರತದೇರಾಗಲು ತನ್ನ ಮಲ್ಲಾದಿಗೆ ಬಂದ್ಪೇನು ವಿಷಯ ಹೆಜ್ಜಿ ಕಲೆ ಕಾತರ ಅಂಚ ದಯ ಮಾಡ್ತದೆ ಕಲಾ ಏರ್ಲ ಕಲಾಭಿಮಾನ ಆಡು ಕಲಾ ರಸಿಕರಾಡು ಕಲಾ ಜಗತ್ತು ಇತ್ತಿನ ಜನಕುಲು ಆವಡು ಕಲೆನ ಪ್ರೋತ್ಸಾಹ ಅಕಲೆ ಗ್ಯಾರಂಟಿ ಆയിട്ട് ಸಕ್ಸಸ್ ಉಂಡು ಎಸ್ ನಿಖಿನ ಇಡೀ ಗಮ್ಮತ್ ಕಲಾವಿದರ ತಂಡಕ್ಕೂ ಶುಭಾಶಯ ಸರ್ ಥ್ಯಾಂಕ್ ಯು ಬೊಂಬಾಟ್ ಶ್ರೀವಿ ದಕ್ಕಲಿಗೆ ಸಿನಿಮಾ ದಕ್ಕಲಿಗೆ ನಿಖಿಲ ಒಡಲ್ ದುಮ್ಮನೆ ಸೊಲ್ಮೇಲೆ ಅಂಚನೆ ಈ ನಾಟಕದ ಸಂಗೀತ ನಿರ್ದೇಶಕ ಅಂಚಿನ ಶುಭಕರ್ ಬೆಳಪು ನಮ್ಮೊಟ್ಟಿಗೆ ಸರ್ ಸುರುಕಾದ ನಮಸ್ಕಾರ ಮುಂಬೈಗೆ ಸ್ವಾಗತ ನಮಸ್ತೆ ಸರ್ ಮುಂಬೈಗೆ ಸ್ವಾಗತ ಮುಂಬೈಗೆ ಸ್ವಾಗತ ಸೌಖ್ಯ ಇಲ್ಲ ಸರ್ ಈ ಒಂಜಿ ನಾಟಕಕ್ಕೋಸ್ಕರ ಇರ್ಲು ದುಬೈ ಡೆಪ್ಪುನೆ ಇಜ್ಜಿ ಯಾನು ಏನನ್ನು ಊರುಡುಪ್ಪುನು ಮ್ಯೂಸಿಕ್ ಕಸರದು ಲೆಪುಡಾದೇರೆ ನಾನು ಈ ಒಂಜಿ ನಾಟಕದ ಸ್ಪೆಷಾಲಿಟಿ ಮ್ಯೂಸಿಕ್ ಎಂಚ ಉಪ್ಪು ದಾದ ಒಂದು ಏನಪ್ಪ ಅಂದ್ರೆ ನಾನು ಗಮ್ಮತ್ ಕಲಾವಿದರಿಗೆ ಒಂದೆನ್ನ ಮೂಜಿನೇ ನಾಟಕ ಐದನೇ ಪ್ರದರ್ಶನ ಪಂಡ ಪ್ರಥಮವಾದ ಬಯ್ಯ ಮಲ್ಲಿಗೆ ನಾಟಕ ಗಮ್ಮತ್ ಕಲಾವಿದರು ಪಂಡ ದುಬೈಡ್ ಮಲ್ತಿತ್ತ ಅವಳು ಭಾರಿ ಪೊರ್ಲಾದು ಇದು ನಾಟಕ ಬರಿತಿನಾರು ಒಂಜಿ ಮೊಗಲ್ನ ಚಾತುರ್ ಪಂತುದು ಊರುಗು ದೇಗಿ ಬತ್ತು ಮಲ್ಪರೆ ಬಲ್ಲಿ ಒಂದು ಸವಾಲು ಪಾಡ್ತಿತ್ತೇರು ಅಂಚದುಪ ನಾವಿನ ಮಗಳು ಸ್ವೀಕಾರ ಮಲ್ತದ್ದು ಭಾರಿ ಪೊರ್ಲು ರೀತಿ ನಮ್ಮ ಕುಡ್ಲದ ಟೌನ್ ಹಾಲ್ಡ್ ಬತ್ತದ ಮಲ್ದೇರು ಮಾತೇರ್ನ ಮೆಚ್ಚಿಗೆ ಪಾತ್ರರತ್ತೇರು ಫಸ್ಟ್ ಶೋ ದುಬೈಡ್ ಆಯ್ನಿ ಸೆಕೆಂಡ್ ಶೋ ನಮ್ಮ ಟೌನ್ ಹಾಲ್ಡ್ ಆಯ್ನಿ ಕುಡ್ಲಾಡ್ ಅಂಚ ಐಟ್ ಬಕ್ಕ ದಾದ ಮಲ್ಪರೆ ಆಪುಂಡು ನಾಟಕ ಐಕ್ಲ ಮೇರು ನಮ್ಮ ನವೀನ್ ಶೆಟ್ರ್ ಆಲಕ್ಕೆ ಬರೀತಿನ ಆ ನಾಟಕಕ್ಕೆ ಅಂಕ ಒಂದು ಅವಕಾಶ ಸಿಗುತ್ತಂಡು ಅವಳ ಭಾರಿ ಶೋಕ ಆತನು ದುಬೈಡ್ ಇದು ಎಂಕುಲ್ಲು ಈ ನಾಟಕ ಅಂತ ತೂತುಜ ಇನಿ ಇರ್ಲ ನಮ್ಮೊಟ್ಟಿಗೆ ಊರುಡ್ದು ಮುಂಬೈಗೆ ಬೈದಾರು ಮುಂಬೈ ಜನಕಲ್ನೆದುರು ಈ ನಾಟಕ ಪ್ರದರ್ಶನ ಆಯ್ರುಂಡು ಇದ್ರ ಟೆಕ್ನಿಕಲ್ ಟೀಮ್ ಉಂಡು ಬೆನ್ಪುನರ ಅದು ಇರ್ನ ಒಂಜಿ ಉತ್ಸುಕತೆ ಎಂಚುಂಡು ಎಕ್ಸೈಟ್ಮೆಂಟ್ ಒಂದು ನಾಟಕ ಯಾನಿತ್ತ ಒಂಜೇ ವರ್ಷ 2ನೇ ಸಲ ದುಬೈ ಬರ್ಪೀನಿ ಮಾರ್ಚ್ ಟೈಮುಡು ಒಂದು ಪ್ರಥಮ ಪ್ರಯೋಗ ಉಂಡು ಸಂದೀಪ್ ಶೆಟ್ಟಿ ರಾಯ್ ಅಂಚೆನೆ ರಂಗಸಾರಥಿ ವಿಶ್ವನಾಥ್ ಶೆಟ್ಟಿನ ನಿರ್ದೇಶನೋಡು ದುಬೈದ ಜನಕ್ಕಲೇನು ಭಾರಿ ಮನೋರಂಜನೆ ಮಲ್ಪದೇರು ಎಂಕಲ ಒಂಜಿ ಭಾರಿ ಹೆಮ್ಮೆ ಪಂಡ ಭಾರಿ ಶೋಕ ಆತನು ಈ ಸಲ ಮುಂಬೈಡು ಒಡೆ ಮುಟ್ಟ ಎನ್ನ ಯೋಗ ಪಂಡ ಪ್ರಾಕ್ಟೀಸ್ಗೆ ದುಬೈ ಬೋದು ಊರ್ದೇ ಕೂಡ ಊರಿಗೆ ಬರ್ತದೆ ಪ್ರದರ್ಶನ ಮಲ್ಪ ನಡೆ ಮುಟ್ಟ ಆತಂಡು ಅವು ಏನು ದೇವರ ಗುರಿ ಹಿರಿಯಡ ಪುರ ನಾಟ ಒಂದಲ್ಲೇ ಖಂಡಿತ ಎಡ್ಡೆ ಅವಾರ್ಡ್ ದುಬೈಡ್ ಸೂಪರ್ ಹಿಟ್ ಆಂಡ್ ಮುಂಬೈಡ್ಲೇನು ಸೂಪರ್ ಹಿಟ್ ಅವಾರ್ಡ್ ಒಂದು ವಿಶ್ ಮಾಡ್ಬೋದು ಸರ್ ಥ್ಯಾಂಕ್ ಯು ಸರ್